ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಮಾತಾಡಲು ಸೊಲ್ಮೆಲು ಬಂದ್ರೆ ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲುಪಲಿ ಕುಸಲ್ದ ಪಂತದ ಎಸಲ್ ಪತ್ತೆತ್ತ ಈ ಸಂಚಿಗೆ ನಿಕಲೇನು ಮಾತಾಡಲಿ ನಮ್ಮ ಮೋಕೆದ ಊಡಾಳಿದುಕೊಂಡಂದ್ರೆ ಪತ್ತು ಪಂಪಿನಕ್ಕೆ ತುಳುಟು ಬೆತವೇ ತರ್ತುಂಡು. ಒಂಜಿ ಪತ್ತು ಬಂಡ ಪೋದು ಪತ್ತು ಕ್ಯಾಚ್ ನಮ್ಮ ಬಂಪ ಪತ್ತು ಬಂಡ ಸಂಖ್ಯೆ ಪತ್ತು ಪತ್ತು ಬಂಡ ನೇಜಿ ನಡ್ನಾಗ ನಮ್ಮ ದೀಪಿನೆಕ್ ಆ ನಲೈನ್ ನೇಜಿ ನೊಟ್ಟು ದೀಪಿನ ಐಕ್ಲ ಪತ್ತು ಅಂದು ಪನ್ಪ. ನನ್ನ ದುಂಬು ಎರುಟು ದಪ್ಪು ನಂಚಿತ್ತಿನ ಪೊರ್ತುಡು ಆ ನಾಯರಡು ಒಂಜಿ ಪತ್ತು ಇತ್ತಿನ ಮೂಂಡುಗುಲ ಆ ಪುಡ್ಕೈಗ್ಲ ಮುನೆತಲ ನಡುಟ್ಟು ಅಂಜಿ ಆಣಿದ ಲೆಕ್ಕ ಮರತ ಆಣಿನ ಮಲ್ತಂತ ಐಕ್ಲ ಪತ್ತು ಬಣ್ಣಂಚಿತ್ತಿನ ಪುದರಿತ್ತನ್ ಪತ್ತು ಬಣ್ಣ ಸುರು ಮಲ್ಪುನು ಬಣ್ಣಂಚಿತ್ತಲ ಒಂಜಿ ಅರ್ಥಲ ಉಂಡು ಕೆಲಸ ಒಂದು ಪತ್ತಲ ಅಂದು ಇಂಚಿತ್ತಿನ ಬೇತೆ ಬೇತೆ ಅರ್ಥ ನಂಗೆ ತುಳುಟು ದಿಕ್ಕುಡು. ಮುಲ್ಪ ನಮ್ಮ ಪತ್ತು ಬಣ್ಣ ಶಬ್ದ ನಿಕಲೆ ಮಾತಿರಲು ಗೊತ್ತಿತ್ತಲಕನೆ ಪತ್ತು ವರ್ಷದಿಂಚಿ ಪತ್ತು ಕಾಲೋರ್ದಿಂಚಿ ನಮ್ಮ ಬಲೆ ತೆಲಿಪಲೆ ನಿಕಲ ಮಾತಿನ ಸಹಕಾರುಡು ಮೂಡ್ದು ಬರೊಂದುಂಡು. ವಿಶೇಷವಾದ ಪ್ರಪಂಚದ 177 ದೇಶದ ಜನಕುಲು ಈ ಒಂಜಿ ಲೇಸುನು ತೂದು ಎಡ್ಡೆಪ್ಪುದ ನುಡಿ ದೇಶ ಪಾಡ್ದಿರ ಪನ್ಪಿನೋ ನಂಗೆ ಬಾರಿ ಎಚ್ಚಲ್ಮೆದ ಸಂಗತಿ ಬಂದು ಪನೊಂದು. ಈ ಲೇಸಿಗೆ ವಿಶೇಷವಾದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ದಾಖಲಾಂದಾಂಡ ಬಲದಿಂಜಾದಿರ್ ನಂಗೆ ಸಿಟಡ್ಲ್ ಡೆವಲಪರ್ಸ್ ಅಂಚಿನ Santosh two star rice Bhadravati sun premium refined sunflower oil ಮೊಕಲನ ಸಹಕಾರ ಉಂಡು. ಐತ ಒಟ್ಟುಗು ಸುಮಾರು ಜನತ ಸಹಕಾರಲುಂಡು. Manasa amusement park, Bhargav enterprises, the Raymond shop, Akshaya kitchen equipments, Akshaya aquatic centre ಮೊಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತದ್ದು. ಅಕಲೆಗ್ ಸೊಲ್ಮೆನ್ ಪನೊಂದು ಇತ್ತೆ ಕಲಾ ಕಲಾವಿದರನ್ನು ಎದುಕೊಂಡು ಚಿತ್ತಿನ ಪೊರ್ತುಡು ಕಲಾವಿದರ್ನ ಕಲೆ ಎತ್ತುಂಡು ಅಕಲ್ನ ಬರವು ಎಂಚುಂಡು ಅಕಲ್ ಮಲ್ತಿನ ಅಭಿನಯ ಎಂಚುಂಡು ತಪ್ಪು ಎಂಚಂಡು ಸರಿ ಎಂಚುಂಡು ತಪ್ಪು ದಸ ದೋಷಲು ಎಂಚಿನ ಮಾತ ಉಂಡು ಪೂರ ಜತ್ತದ ಬೆಜಿದ್ ಅಜತ್ತದ ತೀರ್ಪುಗಾರರನ್ನ ಬೀಟೋಡು ಒಳಗಾತೆರು. ಕನ್ನಡ ಸಿನಿಮಾ ರಂಗಕ್ಕೆ ಪೊಸತಂಜಿ ಎತ್ತರ ಮಿತ್ತರನ್ನು ಮುಟ್ಟಾದಿನ ಚಿತ್ತಿನ ಪೊಸತಂಜಿ ಮರ್ಗಿಲ್ನು ತೋಜಾದಿನ ಚಿತ್ತಿನ ಸಂಗೀತನು ಈ ನಮಡ್ಡ ಕೊರ್ರ ಸಾಧ್ಯ ಉಂಡು ತೆರಿಪಾದು ಕೊಡ್ತಿನ ಚಿತ್ತಿನ ಗುರುಕಿರಣರನ್ನ ಮಟ್ಟುಗಲ್ಲ ರಣನಿಕಲ ಮಾತಿರ ಪರವಾದ ಮೋಕೆದ ಓಡಾಳಿ ಎದ್ಕೊಂಡೊಂದಿಲ್ಲ. ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಚಿತ್ತಿನ ಬಿರ್ದಾಲಿಪನ ಚಿತ್ತಿನ ನಮ್ಮ ಟಿವಿನ ಕಟ್ಟದು ನಮ್ಮ ಟಿವಿದ ಬಾ ಒರಟು ಭಾಷೆ ಬದುಕು ಬುಲೆಚಿಲ್ ಮಲ್ತೊಂದು ತುಳುನು ಬಾರಿ ಎತ್ತರಗು ಮುಟ್ಟಾರೆ ಪೊರತನ ಪುನೊಂದು ಪುನ ಚಿತ್ತಿನ ಪೊರ್ಮೊಂದು ಪುನ ಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ನಮ್ಮ ಒಟ್ಟುಗುಲ್ಲೆ ರರೆಲ್ಲ ನಿಕಲ ಬರಾದು ಎದುಕೊನೊಂದು. ಇತ್ತ ಕಲಕ್ ಬರ್ರೆ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟ ಸಂಗತಿ ದಾಲಜ್ಜಿ ಇನಿ ಜಾಗಗ್ ಬೋಡದು ಒಂಜಿ ಇಂಚಿ ಜಾಗಗ್ ಬೋಡಾದು ಎರೆಲ್ನ ಕೆರೆಲ ತಯಾರಾಪಿನ ಚಿತ್ತಿನ ಈ ಕಾಲಡು ಜಾಗದ ಒಂಜಿ ತಕರಾರನ್ನು ಪತ್ತೊಂದು ಜಾಗದ ವ್ಯಾಜ್ಯವನ್ನು ಪತ್ತೊಂದು ಬರ್ರೆಯಲ್ಲಿರು ಎಂಚ ಬರ್ಪೇರು ತೂಕ ಎದುಕೊನ್ಗ ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟ ದಾಖಲೆ. ನಮಸ್ಕಾರ. ಎನ್ನ ಪುದರ್ ಆನಂದ್ ಆಂಡ ಜೀವನಡು ವಾನದೆಲ್ಲ ಎಂಕಿ ದಯಪಣ್ಣ ಎಂಕಿ ರಡ್ಡು ಜೋಕುಲುಲ್ಲ ಎನ್ನ ಮರ್ಯಾದೆ ದೆಪ್ಪೆರ್ನೆ ಪುಟ್ಟಿಲ್ಲ ಕೊಲ್ಲ ಅಟ್ಲಗೆ ಏತು ಗೊತ್ತುಂಡು ಬಂಡ ದಾಲ ಗೊತ್ತಿಜ್ಜಿ ಮೆಚ್ಚನ ಕುಲಿಯೇ ಯಾನ್ ಅಕ್ಲು ಒಂಜಿ ಕಲ್ತದ ಒಂಜಿ ಎಡ್ಡೆ ಸಾದಿಗೆ ಬಾಡ್ಗ ಅಂತ ಅಕ್ಲು ಎನ್ನನೇ ಅರ್ಧ ಸಾದಿಗೆ ಬುಡ್ಪುಲೆ ಕೊಲ್ಲಿ ಇತ್ತೆ ಯಾನ್ ಒಂಜಿ ಎಡ್ಡೆ ವಿಷಯಗಳು ಇದೆ ಅಕ್ಲು ಓಲಿರ್ ನೇ ಓ ಮಾರಿಲ್ಲ. ಆಡತ್ತ ಒಂಜಿ ಬತ್ತುಂಡು ನನೊಂಜಿ ಉಂಡು ಮಲ್ಲೇಸ ಪಿರವಡುಲ್ಲೆ. ಬರಡೆ. ಅಷ್ಟಭುಜದಿ ಮೆರವ ನಾರಿ, ಹಸಿ ಹಸಿದು ಬಾಯಿ ಬಿಡುತ್ತಿರುವಂತಹ ಕೇಸರಿಯನ್ನೇರಿ, ದಿಟ್ಟತನದಿ ದುರಕ್ಕೆ ಬಂದ ಗುಟ್ಟದೇನೆಳೆ ನಾರಿ ನಾರಿ. ಓದ ನಾರಿ ನಾರಿ ಅವು ನಾರಿಯ ಅವು ಮಲ್ಲ ಬೋರಿ. ಈ ಬೋರಿಗಾಯನೆ ರಡ್ಲ ನಿಕಲ್ ನಾಯಿಲ ತಮ್ಮೆ. ಅಜ್ಜರೇ. ಅಜ್ಜೇರಿ. ಎಂಕ್ಲೇನು ಹೊರಡ್ತಾರೆ ದಾಯಲೆತ್ತಾರೆ ಅಜ್ಜರೇ. ಅಜ್ಜೇರಿ ಏರು ಅಜ್ಜೇರಿ ಅಮ್ಮೇರ ತಮ್ಮೆ ಅಮ್ಮೇರ ತಮ್ಮೆ ಉಮ್ಮ ಅಮ್ಮೇರ ತಮ್ಮೆ. ಅಮ್ಮೇರು ಅಮ್ಮೇರು. ಅಮ್ಮೇರು. ಮೂಜಿ ಲಕ್ಷ ಕೊರ್ಪುನ ಮಾತ್ರ ಅಮ್ಮೇರಿ ಇರತ್ತೈನ್ ಸಾರತಿ ಅಜ್ಜೇರಿ ಯಾವ ನಿಕಲ ಖಾಲಿ ಮರ್ಯಾದೆ ಪೇರ್ನ ಉಪ್ಪುನು ಮಾರ ನಿಕಲ ಬೊಕ್ಕೋರಿಗೆ ಮಕ್ಕಾರ ಮಂಪೇರ್ನ ಉಪ್ಪುನಿ ಯಾಪಲ ಅವರಿಗೆ ಮರ್ಯಾದೆ ಕೊರ್ದು ಗೊತ್ತುಂಡು ಮೋಡು. ಮರ್ಯಾದೆ? ಯಾಪಲ ಬಾಕಿ ದಕ್ಲೆಗ್ ಬುಡ್ಲಿ ಸ್ವಂತ ಅಮ್ಮೇರಿಗಾಣ ಒಂಜಿ ಮರ್ಯಾದೆ ಕೊರು ಅಂದಪ್ಪ ಐಟ್. ಆ ನಮ್ಮ ಪವಿತ್ರ ನಮಗೆ ಎಂಕೇತ್ ಮರ್ಯಾದೆ ಕೊರ್ಪಿ ಎಂಚ ಎಂಕೆ ಏತ್ ಮರ್ಯಾದೆ ಕೊರ್ಪಿ ಅಂದ ಅವೇ ಆಯನ ಮೋನಲ ಇರ್ಲಾಕ ನೆಪ್ಪುನಿ ಯಾಲ್ಲ ಲೆಕ್ಕ ಪಾಡ್ನು ಜಾಗದ ಪಾಲ ಆವಡ್ ಬಣ್ಣಗ ಮೂಜಿ ಪಾಲು ಬೋಡು ಮೂಜಿ ಪಾಲು ಬೋಡು ಒಂದು ದಾಯ ಪರಬ್ಬೆ ಪನ್ಪುಂಡು ಒಂಜಿ ರಡ್ಡು ಮೂಜಿ ಮುಗಿದೆಪ್ಪೆ ಯಾನ್ ಅಂಚನ ಬನ್ನಿ ಒಂಜಿ ರಡ್ಡು ಮೂಜಿ ಮೂಜಿ ದನಕ್ಲೆ ಸೇರ್ಪಾದು ಮೂಜಿಂದ ಬನ್ನಿ ಯಾನ್ ಏರೇ ಗೊತ್ತು ಆ ಆ? ಅಂಚ ಮಾತೆರ್ಗೆ ಪಾಲ್ ಪಟ್ಟದ್ದು ಪೋಂಡ ನಿಕ್ಲೆಗ್ ಒಂಜಿ ತುಂಡುಲ ಅದಿಕ ಆ ಅಪ್ಪಕೊಂಡ ನಮ್ಮ ಅಮ್ಮೇರು ಮಲ್ಲ ಬೇ ದಾಯ್ ಬಬ್ಬೆ. ಬೆಸ್ಟ್ ಅಂದ್ ನಿಕ್ಲ ಹಣೆ ಬರ ಮಾತ ಗೊತ್ತು ನೆಂಕಿ ಅಯ್ಯೋ ದೇವರೇ ಮುಕ್ಲ ನಿಂಗೆ ದಾಯ ಎಂಕಿ ಜೋಕ್ಲ ಅದು ಕೊರಿಯಾನಾ ಐನು ಇತ್ತೆ ಆಲೋಚನೆ ಮಲ್ಪುನ ಅತ್ತಿ ಬೊಕ ಆನಿ ಚಿಮಿನ್ ತೆಕ್ಕನಗ ಚೂರು ಯೋಚನೆ ಮಲ್ದು ದಾ ದಿನೇಶ ಬೊರ್ಚಿ ಗೆಬ್ಬುಗ್ ದೀಪೆ ಮರ್ರೆಲ್ಲ ಕಬಾತೆಲ್ಲ ಆಯನ ಆ ಮಂಪುನಿ ಈಂಬೆ ಆಯ್ ಸರಿ ಇಲ್ಲಿ ಮಾತ ಮಂಪುನಿ ಈ ಅಯ್ಯೋ ರಾಮ ನಿನ್ನೊಂಜಿ ದಾಯಿ ಬಾಲೆ ಅದು ಕೊರಿಯರ್ ಆ ದೇವರೇ ಯಾನು ದಾನೆ ಈರೆಗೆ ಮಗೆ ಅದು ಬಿಟ್ಟು ಬಂದು ಕಾಕಾಜಿ ಬರೀತೇನೆ ಈರೆಗೆ ಅರ್ಪು ಜೋರುತ್ತುಂಡು ಇತ್ತನೆರಂಡ ಆಯ್ ಜನ್ನ ಆನಿ ಚೂರು ಮಂಡೆ ಖರ್ಚು ಮಲ್ಪೊಡುತ್ತಿ ಆನಿ ಮಂಡೆ ಖರ್ಚು ಹತ್ತುಮೆ ಖಾಲಿ ಒಂಜಿ 10 ರೂಪಾಯಿ ಖರ್ಚು ಮಂಪುಡ್ತು ಮಾತ ಸಮ ಮೂಜಿ ಕಾಸ್ತಾಯ ನಮ್ಮ ಇಮ್ಮಿನ ಯಾಪಮ್ಮ ಸಮಾಪುನಿ ಇಂಚಮೆ ಸಮಾಪುನಿ ಕಾಡಿನಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ ಸೊಪ್ಪನ್ನು ಕೊಂಡೋಗಿ ರೌಂಡ್ ಮಾಡಿ ನಿನ್ನ ಕೆಬಿಕ್ ತಲ್ಲ ಸೊಪ್ಪು ಯಾನು ಡೈಲಾಗ್ ಬನ್ನಿ ಡೈಲಾಗ್ ಹಾ. ನಿಮ್ಮ ಆಚರಣೆ ಆಡಂಬರದ ಡೈಲಾಗ್ ಬರೋ ಬಂದ್ ಮಾಡಿಸ್ಕೊಂಡು ಏ ಅಪ್ಪನಿಗೆ ಕೊಟ್ಟಿದ್ದವಾದ್ರೆ ಬಂದ್ ಮಾಡಿ ಸಾ ನೀನು ಇಲ್ಲಿ ದೂರದಲ್ಲಿ ಕುಳಿತುಕೊಂಡು ಎಂತ ಸಾವು ಮಾತಾಡ್ದ ನೀನು ಅಪ್ಪನಿಗೆ ಹುಟ್ಟಿದವಾದ್ರೆ ಮಂಗಳೂರಿಗೆ ಬಾ ಮಂಗಳೂರಿಗೆ ಬಂದು ಬಗ್ಲ ಅಡಬ್ಬೆ ಹಲೋ ಯಾ ನಿನ್ನ ಅಮ್ಮೆ ಹಲೋ ಯಾನೀರ್ ನಮ್ಮ ಮಗೆ ಬಾತೇನೆ ಈರು ಪಿದ ಇರುಡ್ದು ಬಾತೇನೆ ನಿನ್ನ ಕಣ್ಣು ಬಿಡತ್ತನೆ ನಾವು ಈ ನೆರ್ಪುನೇ ಇರ್ಕಮ್ಮೆ ಈ ನೆರ್ಪುನೇ ಇರ್ಕಮ್ಮೆ ಹೀರೇ ಗತಿ ಮಗ ಆಯ್ ಮುರ ನಿಂಜೆಂಜಿನ ಬಗ್ಲಿ ಅತ್ತ ಸೈತಾನ ಆಯಗ ಬಗ್ಲಿ ಎಂಗ್ಲೆ ಬೊಕ್ಕ ಪೋಯರುಂಡು ಈ ಒಂಜಿ ಏಳು ತಿಂಗಳಿಗೆ ಪುಟ್ಟಿಲಕ ಮನ್ಪೊರ್ಚಿ ಏಳು ತಿಂಗಳು ಪುಟ್ನ ಎಲ್ಲಿ ಅನ್ಪುಡ್ಚಿ ಐಟ್ಲೆ ರಡ್ಡು ತಿಂಗಳು ಹೀರೆಗೆ ಒರಿತಿದೆ ಕುರೆ ರಡ್ಡು ನೀನು ಸರಿ ಆತು ಆಮೇಲೆ ಬೊಕ್ಕೊಂಜಿ ಆಮೇಲೆ ಏಳು ತಿಂಗಳು ಪುಟ್ಟಡು ರಡ್ಡು ತಿಂಗಳು ಪುಟ್ಟಡು ಕೊರ್ಪು ನೀರು ಅತ್ತೆ ನಮ್ಮ ಐಟ್ಲ ಚೊರೆವಂತ ನಟೊಂಜಿ ಐನ್ ಏರ ಅದೆಷ್ಟು ಆಯ್ತು ನಿಕ್ಲು ಅಂಚಿತ ಜೋಕ್ಲ ಆಯ್ತು ಮೆಂಕ್ ಆಯ್ತು ಪೋಯಿ ನಕ್ಲು ಸೈತು ಬೈನ ಆಯ್ತು ಆಯ್ಜಿನ ಪನ್ಪುನತ್ತಿ ಎಂಕ್ಲ ಈ ನಮ್ಮನೆ ನರಕ ಬರಂದುಲ್ಲ ಎಂಕ್ಲ ಕೊಂಚ ಖರ್ಚಿಗೆ ಕೊರ್ಪುನತ್ತ ಇಲ್ಲಿ ಈತು ಜಾಗ ಉಂಡು ಪಾರ್ ಬಾಡಿಲು ಬುರ್ದು ಒಂಜಿ ತುಂಡು ಕೊರ್ಂಡ ಎಂಕ್ಲ ಅಲ್ಪ ಜಾಲಿ ಮಲ್ಪು ಜನ ರಡ್ಡು ರಡ್ಡು ಇಲ್ಲುಂಡು ಒಂಜಿ ಪಿಲಾಂಡು ಒಂಜಿ ಪರಂಗಿ ವೆಚ್ಚದು ಒಂಜಿ ತುಂಡು ಈಗ ಅಧಿಕ ರಸಕ ಮಂಡಾರ ಬೊಕ್ಕ ಆ ಇತ್ತೆ ನಿಕ್ಲ ಲೆಪಡ ಇಂದ ದಾಯಕ್. ಐಕೆ ಒಯ್ಕ್. ಯಾನು ಜಾಗೆ ಪಾಲ್ ಮನ್ಪ ಒಪ್ಪ ಆಮೇಲೆ ಎಂಕ್ ದಿಂಜ ಎಂಕ್ ಮಲ್ಲ ಯಾನ್ ಮಲ್ಲ ಮಗ ಎಂಕ್ ಮಲ್ಲ ಕೊರಡು ಅಮ್ಮೇರೆ ಏನ್ ಎಲ್ಲಿ ಆಯ್ತು ಎಂಕ್ ದಿಂಜ ಕೊರ್ಲಿ ಆಮೇಲೆ ಎಂಕ್ ಮಲ್ಲ ಕೊರಡು ಅಮ್ಮೇರೆ ಎಂಕ್ ದಿಂಜ ಕೊರ್ಲಿ ಯಾನು ಕಡೆತೆ ಸೀಂಟದ ಮೈತಿನ ಆಯ್ತು ಎಂಕ್ ದಿಂಜ ಮರ್ಲರ್ಲಕ ಮಾತಾಡ್ತಿ ಆಮೇಲೆ ಎಂಕ್ ಜಾಸ್ತಿ ಕೊರಡು ಅಮ್ಮೇರೆ ಎಂಕ್ ದಿಂಜ ದಾ ಮರ್ಲ ಮರ್ಲ ಪೆದಂಬ ಮಾತಾಡ್ತಿ ಎಂಕ್ ದಿಂಜ ಕೊರಡು ಈ ಎಂಡ ಏನನ್ನ ಅಪಗಪಗ ಮರ್ಲೆ ಬನೋಡ್ಚಿ ಮರ್ಲ ಮರ್ಲ ಅಯ್ಯೋ, ಮರ್ಲ ಮರ್ಲ ಉಂಚೆ, ಉಂಚೆ. ಮರ್ಲ ಮರ್ಲ ಉಂಚೆ ಮಾತಾಡು. ಮರ್ಲೆ ಅನ್ಪುಂಡು ಮರ್ಲೆ ಅಪಗಪಗ ಏನ ಬೊಕ್ಕ ನಿನ್ನ ಮರ್ಲೆಂದ ದಾಯ ಬಂಟವಲ್ಲಿ ಮಯಂಕು ಪೆದಮ್ಮು ನೆರ್ಲೆ ನಿಕ್ಲೆ ಅನ್ ಮಣಿಪೆ ಮರ್ಲೆ ಬಂಡ ಬೆಚ್ಚ ಮರ್ಲೆಂದ ಬಂಡ ದಾದ ಬೊಂಬೆ ಎಂಕ್ಲ ಹೊರ ರಂದ ದಣ್ಣಂದ ಆಪುಂಡು ಅಂದ ದಾನ ಮರ್ಲೇನು ಮರ್ಲೆಲ್ಲ ಕಬಾಗ ಬುಕ್ಕ ನಬೆ ಮರ್ಲೆ ನಿನ್ನ ಅಮ್ಮೆ ಮರ್ಲೆ ನಿನ್ನ ಅಮ್ಮೆ ಮರ್ಲ ನಿನ್ನ ಅಮ್ಮೆ ಮರ್ಲ ದಾನೆ ಪೆದಂ ಪಾತೆರಕ್ಕೆ ನಿನ್ನ ಅಮ್ಮೆ ಮರ್ಲೆ ಎನ್ನ ಅಮ್ಮಗ ಎನ್ನ ಅಮ್ಮಗ ಪಂಡ ಜಾಗಿರ್ತ ಮರ್ಲೆ ನಿನ್ನ ಅಮ್ಮೆ ಮರ್ಲೆ ನಿನ್ನ ಅಮ್ಮೆ ಮರ್ಲೆ ಈ ಕೊಂಬೆ. ನಿನ್ನ ಅಮ್ಮೆ ನಿನ್ನ ಅಮ್ಮೆ ಮರ್ಲೆ. ನಿನ್ನ ಅಮ್ಮೆ ಮರ್ಲೆ ನಿಕ್ಕಲಮ್ಮೆ ಮರ್ಲೆ ಅಂದು ಹಾ ಬೊಕ್ಕ ಆ ಮರ್ಲೆ ಅಮ್ಮೆ ಯಾನೇ ಐಟ್ಲಾಕ್ಲೆ ಕೊಂಚ ಖುಷಿ ತುಲ ಮರ ಯಾನ್ ಎನ್ನಾತಿಗೆ ಅವಳು ಬುಲಿಪೋ ಅಂತ ಮೂಲ್ ಬತ್ತದ ನಡುಟುಂದದ ಎನ್ನ ಮರ್ಯಾದೆ ಇದೆ ತೊಂದುಲ್ಲ ಮೂಜಿಗತ್ತ ನಿಕ್ಲೆಗೆ ತಂಜೇನು ಜಾಗೆ ಆತ ಜಾಗೆ ಫಲ ಅಂತ ಯಾನ್ ಕೊರ್ಪೆ ಜಾಗ ಎಂಕ್ ಮಲ್ಲವಾಲ್ ದಿಕ್ಕೋಡು ಆಯ್ತು ಒಂಜಿ ಕಂಡೀಷನ್ ಉಂಟು ಏರು ಅಮ್ಮೇರ್ನ ಸೇವೆನ ಎಡ್ಡೆ ಮನ್ಪೇನಾ ಓ ಅಪ್ಪ ಸೇವೆನಾ ಅಪ್ಪ ಸೇವೆ ಅತ್ತ ನಿನ್ನ ಅಮ್ಮೆ ಸೇವೆ ಅಮ್ಮೇರ್ನ ಸೇವೆ ಆ ಅಮ್ಮೇರ್ನ ಸೇವೆ ಏರು ಎಡ್ಡೆ ಮನ್ಪೇನಾ ಎಡ್ಡೆ ಮನ್ಪೇನಾ? ಆಯ್ಗೆ ಎನ್ನ ಲೆಕ್ಕಡು ಒಂಜಿ ತುಂಡು ಜಾಗೆ ಜಾಸ್ತಿ ಯಾನ್ ಮಲ್ಪೆ ಯಾನ್ ಮಲ್ಪೆ ಆಮೇಲೆ ಏನ್ ಮನ್ಪೆ ಯಾನ್ ಅವ್ನ್ಗೆ ಒಂದು ಮಲ್ಪೆ ಜಾತಿ ಜಾತಿ ಜಿ ಆಮೇಲೆ ನಿಕಲು ಏತ್ ಎಡ್ಡೆ ಮನ್ಪರಂದ ಇಂಕ ಇನ್ನಿಡ್ದೊಕ್ಕನೆ ಬೇದಾನ್ ಪಡ ಆಮೇಲೆ. ಸುರುಕು ಮುಲ್ತುರ್ದು ಸುರು ಅವಡು ಎನ್ನ ಕಾರ್ ಬೇನೆ ಒಂದುಂಟು ರಡ್ಡು ಜನಟ್ ಏರು ಶೋ ಕೂಡ ಎನ್ನ ಕಾರ್ ನೊತ್ತುವರ ಯಾನ್ ಒತ್ತೆ? ಅಕ್ಲೆಗೆ ಎನ್ನ ಲೆಕ್ಕಡು ಅರ್ಧ ಜಾಗೆ ಜಾಸ್ತಿ ಏರು ಮುಗ್ರು ಕೂಡಿ ಜನ. ಇರ್ನ ಇರ್ನ ಪಾದ ಸೇವೆ ಯಾನ್ ಮನ್ಪೆ ಆಮೇಲೆ? ಬಲ್ಲ, ಬಲ್ಲ, ಬಲ್ಲ. ಆ, ಒಂದು ಕಾರ್ಯ ಯಾನ್ ಜೆಪ್ಪ ಆ, ದೊಕ್ಕನೆ ಒಂದು ಕಾರ್ಯ ಏಂಡ ಅಧಿಕಾರ ಸಂಕಲ್ಪ ಎಂಚ ಇಂದೆ ಅಮ್ಮೇರೆ ಇಂದೆ ಆಯೆ ಆಯೆ ರಾಜಕ್ಕೆ ಮಲ್ಪುನು ಎಂಕ್ ಎಂಕ್ ಎಲ್ಲ ಕಾರ್ ಕೊಡ್ತೀನಿ ಎಂಕ್ ಮಲ್ಲ ಬೋಡು ಇಂದು ಕಾರ್ ಎನ್ನ ಕಾರ್ ಎಂಕ್ ಏಪಲ್ ಎಲ್ಲ ಕೊಡ್ತು ಎಂಕ್ ಮಲ್ಲ ಬೋಡು ಎನ್ನ ಮಾರ್ರೆ, ಎನ್ನ ಮಲ್ಲ, ಎನ್ನ ಮಲ್ಲ. ನೀನು ಉಂಟಲ್ಲ ನಿಖಿಲ್ ದಾದ ಕೋರ್ದ ಕಾರು ಬೆಟ್ಟಂಬ್ರ ರಾಮ ದೇವರೇ ದಾದಾ ನಮ್ಮೇರೆ ಟೈರ್ ತಡಿಕೆ ಲಿಂಬೆ ಪುಲಿ ದಿಲಕಾತಂತೆ ಪುಟ್ಟೆನೆ ಅಮ್ಮರೇ ನೀರ್ ಬೇಡ ಓ ನೀರ್ ಬೇಡ ನೀರು ಬುಡ್ಚಿಮೆ ಬಕ್ಕ ಖಾಲಿ ಒಂಜಿ ಲೋಟೆ ಕೊರ್ಲೆ ಅಮ್ಮರೇ ಬಕ್ಕ ನೀರು ನೀರು ಬುಡ್ಚಂಕಿ ಪುಡ್ಲೆ ಮಾಸ ಜನಗಳೇ ಎಂಕ್ ಎನ್ನ ಹಿಂದೂ ಕಾರ್ ಎನ್ನ ಕಾರ್ ಎಟ್ಟೆಂಡು ಎನ್ನ ಕಾರ್ ಎನ್ನ ಶೋಕ್ದ ಕಾರ್ ನಿನ್ನ ಲಾಟ್ ಪುಟ್ ಕಾರ್ ಯಾ ಎನ್ನ ಕಾರ್ ಶೋಕ್ದ ಕಾರ್ ಶೋಕ್ದ ಕಾರ್ ಎನ್ನ ಕಾರ್ ಎಟ್ಟೆಂಡು ಎಬೆ ಅವು ಎಂಚಿನ ಅವು ಕಾರ ಒಂಜಿ ಅವು ಎಂಚಿನ ಬಸಲ್ದಂಟ ಎನ್ನ ಕಾರ್ಗೆ ದಾಯ ನೋತೀನಿ ಎಂಚಿನ ಅವು ಬಕ್ಕ ಕಾರ ಎನ್ನ ಕಾರ್ ಎನ್ನ ಕಾರ್ ನಮ್ಮ ಎಲ್ಲ ಕಾರ್ಮೆ ನಮ್ಮ ಎನ್ನ ಕಾರ್ ಎನ್ನ ಕಾರ್ ರಾಮ ರಾಮ ಎನ್ನ ಕಾರ್ ಎನ್ನ ಕಾರು ಮಾರ ಎನ್ನ ಕಾರು ಓ ರಾಮದೇವರ ನೀರ್ ಪಾತಾರಲ್ಲಿ ಅಮ್ಮ ಹೀರ ಹೀರ ಹೀರಕ್ ರಾಜ ಹೀರ ಮಣಿಪೇರೆ ಡೈಲಾಗ್ ಇಜ್ಜಿ ಎನ್ನ ಕಾರ್ ಎನ್ನ ಕಾರ್ ದಾನೆ ಅಮ್ಮೇರ್ ನಾಚೊಂಡಿ ದಾನೆ ಅಲ್ಪಂಬೆ. ಎನ್ನ ಈ ಬಾಂಬೇರ ಬರ್ಪೆಂಬೆ ಈ ಟೆನ್ಷನ್ ಮಾಡ್ಬಿಟ್ಟು ದಾಲಾಪುಜಿ ಎನ್ನ ಕಾರು ಬೇಡ ಯಾಪದ ಕಾರ್ ಎನ್ನ ಉಂಡತೆ ಯಾನ್ ಐಕ್ ಬೇನೆ ಅಲ್ಪ ಇರ್ ಮಂಡಿ ಎನ್ನ ಕಾರ್ಗಾಯ ಮುಖ್ಯತ ನಮ್ಮಗ ಒಂದೇ ಪೆಟ್ಟು ದಿಯಡ ಒಂಜಿ ತುಂಡು ಗುಂಡ್ಯಾಡು ಒಂಜಿ ತುಂಡು ಮಂಡ್ಯಾಡು ಕೊಡು ಗೊತ್ತು ನೀರು ಪಾತ್ರೆ ಜಾಸ್ತಿ ಬೊಟ್ಟಿ ಆ ಕಾರ್ನ ದೀಪು ಜನ ಆಮೇಲೆ ಕಾರ್ಗ್ ಹಾಕೇನಾ ಏನ್ ಈ ಪಾತ್ರೆ ಈರ್ ಪಾತ್ರೆ ಚಾಯ್ ಕಾರ್ ಕೊಲ್ತಂಡೆ ಇರನ್ ತುಮೊಂದು ಅಪ್ಪ ಮಣಿ ಎನ್ನ ಕಾರ್ಗ್ ಹಾಕುವತ ನಿನ್ನೆಂಚಿನ ನಿನ್ನೆಂಚಿನ ಒಂಜಿ ತುಂಡು ಗುಂಡ್ಯಾಡು ಒಂಜಿ ತುಂಡು ಮಂಡ್ಯಾಡು ಯಾನೊಂಜಿ ಬಟ್ಟೆನ ಮಗ ಒಂಜಿ ತುಂಡು ಮಂಗಳೂರು ಒಂಜಿ ತುಂಡು ಬೆಂಗಳೂರು ದಾನೆ ನಿಖಿಲ ಸ್ಕೀಮ್ ಉಡ್ದಲ್ಲ ಕುಡ್ಲಾಗ ಬೂರ್ಲ ಕೊಂಡ ನನೊಂಜಿ ಪುಟ್ಲ ಮಾರ ಯಾನೊಂಜಿ ಪೋಪೆ ಮಾರ ಈ ಪಾತ್ರೆಯಲ್ಲಿ ಬಂದಾಗ ನೆಲೆತೆ ನಾನು ನಿನ್ನ ರಡ್ಡು ಕಾರ್. ಜನ ಮರ್ಲ ನೊಟ್ಟಿಗೂ ಬಂದಾಗ ಎನ್ನ ಪರಿಸ್ಥಿತಿ ಅಂತ ನಾವು ಆನೆ ಹಾಕೆ ನಿನ್ನ ಕಾರ್ಗ್ ಹಾಕಿ ದಾನೆ ಅಲ್ಪ ಎನ್ನ ಕಾರ್ಗೆ ಹಾಕ್ಯಾತ ದಾನೆ ಅಲ್ಪ ಉಂಟಮ್ಮ ನಿನ್ನ ಕೂಲಿ ತಾಳ್ತಿ ಜನ ಈ ಬರ್ತಾರೆ. ಬಾಂಬೆ ವರೆ. ಅಬ್ಬೆ, ಅಬ್ಬೆ. ದಾಲ ಕಾರ್ ಓಡಿಲ್ಲ ಪೂಜಿ ಪೊಲಿನ ಮೂಲೆ ಪೂಜಿ ಇರ್ ಮಂಡೆ ಚಾಲ್ತ ಓ ರಾಮ ಕಲ್ಲು ಬತ್ತದ ಬೈತಂದೆ ಕಲ್ಲು ಬತ್ತದ ಬೈರಾ ಬುಡ್ಚಿಮೆ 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 ಎಂತಂದ್ರೆ? ನಿನ್ನ ಕಾರ್ ಓ ರಾಮ ವಾಪ್ಪ ಬುಡ್ಚಿಮೆ ಎನ್ನ ಕಾರ್ಗ್ ಕಲ್ಲಡು ಗುಜ್ಜನ ನಿನ್ನ ಕಾರ್ಗ್ ಗಾರ್ಗ ಸೊಯ್ಪು ಅವು ಡಬಲ್ ಮೀನಿಂಗ್ ಏರ ಕುಲ್ಲುಂಬೆ ಡಬಲ್ ಮೀನಿಂಗ್ ಅವು ನಿನ್ನ ಕಾರ್ನ ಮೂರ್ವೆ ಮುದೇಲ್ ಹಿಡ್ದು ಮೂರ್ವೆ ಬುಡ್ಚಿಮೆ ಬುಡ್ಚಿಮೆ ದಮ್ಮೆ ಬುಡ್ಲಮೆ ನಮ್ಮೆ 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 ನಿಖಲ ಕಾರ್ದ ಸೇವೆಲ ಬುಡ್ಚಿ ಅಪ್ಪದ ಸೇವೆ ದಾಲ ಬುಡ್ಚಿ ಮಾರೆ ನಮ್ಮೆ ನಿಖಲು ನನ್ನ ಅಮ್ಮೇರಿಗೆ ಆಸ್ತಿಗೆ ಓಡೋದು ಮಂಡೆಗೆ ಹಾಕಿದಕ್ಕೆ ರುಚಿ ಮಾರೆ ಅವ ಆಸ್ತಿಗೆ ಬೋಡೋದು ಅಮ್ಮೇರ್ನ ಮಂಡೆಗೆ ಹಾಕಿದಕ್ಕೆ ರುಚಿ ಅವ ಅಣ್ಣ ಆರು ಮಂಡೆಗೆ ಹಾಕಿದ ಕೆರೊಚ್ಚಿನ ದಾಯ ಪನ್ನಿ ಗೊತ್ತಾನ ಬನ್ನಿ ಮಂಡೆಗೆ ಹಾಕ್ಲಿ ನಾ ಜನ ನಂಗೆ ಕ್ಲೂ ಕೊರ್ನಿ ಎಂಚವು ಇತ್ತೆ ಈ ಕೆಲವು ಪೊನ್ನುಲು ಮಾತ ಹೊಸತ್ತು ಪರಿಚಯದ ನಮ್ಮ ನಂಬರ್ ಕೆನ್ವೆಟ್ಟಿಗೆ ಕೆಲವು ಪನ್ಪುಜರ ಎಂಚ? ರಾತ್ರಿ 10 ಗಂಟೆ ಹಿಡ್ದು ಬುಕ್ಕ ಫೋನ್ ಮೆಸೇಜ್ ಮಲ್ಪೊಡ್ಚಿ ಮಲ್ಪೊಡ್ಚಿ ದಾಯ ಪನ್ ದಾಯ ಪನ್ಪುನಿ. ಮಲ್ಪುಲೆಂದೆ ನಂಗೆ ಕ್ಲೂ ಕೊರ್ತಿ ಈ ಜನ ಆಕಲೆಂದೆ ಪನ್ನಿ ಅಂದ ಎಲ್ಲ ಮುಟ್ಟಾಗ ಸೈತಿನ ಪಾಡಿ ನಂಗೆ ಕೊಂಜಿ ಉರಿಯ ಕೊರ್ಪುನೂರು ಒಂಜಿ ಬಾರಿ ಆಮೇಲೆ ಅಲ್ಲೆಲ್ಲ ಪುನಿ ಅಮ್ಮೇರೆ ಮಗ ತಾನೇ ಬೆಪ್ರೇನ. ಎಂಚಲ್ಲರು ತಾನೇ ತಮಗ ಅಲ್ಲಯ್ಯ ಪನಂದೆ ಸೈತಿದೆ ಅಮ್ಮೇರೆ ಪನಂದೆ ಸೈತಿ ಆಮೇಲೆ ಈರೊಂಜಿ ಸೈನಾಗ ಪನಿಯರಜ್ಜ ಅಂತಲಮೆ ರಡ್ಡು ಪಾತೆರ ಪಂದೆ ಸೈಪೆ ನಿಖಲಂಚಿನ ಜೋಕ್ಲೆನ್ ಸಾಂಕು ನೆಡ್ದು ಸೈಪಿನ ನೆಡ್ದೆ ಪಂಡಿತ ಸಾಯ್ತೀನಿ ಮಾರೆ. ಅತ್ತನ್ಬಿಯ ಅಮ್ಮೇರು ಸೈತೇರಿಯಾ. ಅಂದ್. ಅಮ್ಮೇರ್ ನನ್ನ ದಾದ ಅಲ್ಪುನು. ದಾದ ಅನ್ಪುನು. ಛೇ, ಪುನತ್ ಪುನತ್ತ ಮೋನೆ ತುಲಗೆ ಏತ್ ಪೊರ್ಲತ. ಅಂದ್ಯ? ಜೂಡುಂದುಂದೆ ಆಪುಂಡ. ಅಂದ್ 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 ಅಂದ್. ಛೇ, ಪಾಪ ಮಾರೆ. ಅಂದ್. ಎಂತ ಇಲ್ಲಡೆ ಗೊತ್ತಾನ ಬುಲ್ಪೇರ್ ಅಂದ. ಅಂದವ್ವೆ. ಛೇ, ಇಂದು ಪುನಃ ತೆಲಿಕ್ಕೇನೆ ಪುನತ್ತ ಮೋನೆ. ಸೈಲೆಂಟ್ ಪುನಃ ಮಣಿಪುನಿ. ಆಮೇಲೆ ಆಮೇಲೆ ಛೇ, ಅಂದಿತ್ತೆ ಒಂಜಿ ಪುನಕ್ಕು ಕುಂಟು ವಾಡೋಡ್ಚ. ಪುನಕ್ಕು ಕುಂಟು ಬಾಡು ಬೊಕ. ಅಂದ್. ಪುನಕ್ಕು ದಾದ. ಕುಂಟು ನಮ್ಮ ರಪ್ಪ ಒಂಜಿ ಪೋದು ಜೌಲ್ ದಂಗಡ್ದು ಕೊನ. ಜೌಲ್ ದಂಗಡ್ದು ಕೊನೆರ ಪಂಡ ಪೊರ್ತಾವ್. ಬೊಕ ದಾದ ಉಂಡು? ನಮ್ಮ ಒಂಜೇನೆ ಮುಂಡುನು ಗಿಚ್ಚ. ಎಂಚಿನಯ ಒಂಜಿ ಅಮ್ಮೆ ಪಂದು ಒಂಜಿ ಗೋಚಾರ ಉಂಡ ಮಾರ. ಒಂಜಿ ಎಂಚಿನನೆ ಮನ್ಪಡೆ ನಂಗೆ ಆಸ್ತಿ ಅವು ಒಂದು ಮಲ್ತೀತೇರು. ಒಂಜಿ ಅಮ್ಮೇರಗ ಒಂಜಿ ಇನ್ನೊಂದು ಆಪುಜ, ಅರೆ ಒಂಜಿ ಬೇಜಾರಿಂದ ಆಪುಜ. ಅಂಚ ಒಟ್ಟಾರೆ ಅಮ್ಮೇರನ ಮುಂಡು ನೋಯ್ತನ ಒಂಜಿ ಅರೆಗೆ ಇನ್ನೊಂದು ಆಪುಜ. ಬೊಕ ನಾನು ವೈಪೊಲಿ ಯಾನ್ ಸೇಫ್ಟಿ ಅಂದು ಒಟ್ಟಾರೆ ಹೋಯ್ತನ ಅಮ್ಮೇರ ನಾಚಿಗೆ ಆಪುಜ. ಅಮ್ಮೇರು ಅವು ಅಮ್ಮೇರು. ಬೊಕ ಅವು ಪುನಃ ಆಮೇಲೆ ಇತ್ತೆ ಕುಟಾಲ್ ದೆಪ್ಪಾಯರ ಕುಲ್ಲ ಇಲ್ಲ ಕತೋಜ. ಎಂಚಿನ ಸೇಸಪ್ಪ ನನ್ನ ಸೆಲುಟು ಗುಲ್ಲ ಇಲ್ಲ ಕಾಕು ಮಾರಾಯ. आपको दाढ़ी करने का है, गड्ढा में पैर आंडा पगा. ಎಂಚಿನ ಎಂಚಿನ ನಿನ್ನ ಎಂಚಿನ ಗೋಲ್ಡ್ ಫೇಶಿಯಲ್ ಇರೋದು ಇರುತ್ತೈವದ ಬಗೆ ಎಂಚಿನ. ಪುನಾತ ಕೆಲೆಂಜಿ ಕುಲ್ಲೇರ like sanitiser. Sanitiser ಅತ ಮೆಲ್ಲ ಮಾರಾಯ ಎಂಚಿನ ಅವ. ಪುನಾತ ಮಣಿಪುಜಿ ನಂಕದಾನೆ ಓಡೆ ಬೋಡೆ ಬಿಡು. ಈ ಕೆರ್ಪಣ ಮಾರಾಯ. ಆ ಆ ಪುನಃ ಮಾನಿತ್ತಿನ ಲಾಮೆಟ್ ಧನುಷ್ ಮಾನಿಪುನು ಮೈಕಾ ನೀರು ಓತು. ಆಂಡಪ್ಪಗ ಇತ್ತೆ ನನ್ನ ಪುನಕ್ಕು ಮೂಂಕು ದಾಲ ದಿವಚ್ಚ. ಮೂಂಕು ದಾಲ ದಿವಡತ ಒಂಜಿ ರಡ್ಡು ತುಂಡು ಇಟ್ಟಿಗೆ ದಿಕ್ಕನ. ಇಟ್ಟಿಗೆ ದಿಯರ ಎಂಚಿನ ಮರೆ ಗೋಡೆ ಆಲ್ಪುಣ್ಣ. ಬೊಕ ಪರ್ತಿ. ಪರ್ತ್ಯ ಓ ಪರ್ತಿಜ್ಯ ನಮ್ಮ ವೈರಸ್ನೇ ಪರ್ತ ದಿಕ್ಕನ. ತಲ್ಲಗಾಡೆ. ಅತಿ ಅಂಬಿ ಅಣ್ಣ ಇಂದು ಅಣ್ಣತಿ ಮೆಗ್ಗತೆ ನಿನ್ನ ಜೀವ ಮಲ್ಲ ಅದು ಎಂಕ್ ಹೊರ ಅಂದಾಜ. ಡೈಲಾಗ್ ಮಾರ್ತೀನಿ ನಾನು ಜನ. ಅತ್ಯ ಇಂದು ಮ್ಯಾ ಇಂದು ತೆ ಪರ್ತಿ ದಾಗ ದೀಪು ನಿ ಮೂಂಕುಗು. ಅವು ಪುನಃ ಸುಮಾರು ಪೊರ್ತು ಜೆಪ್ಪೆರೆಪ್ಪುಂಡತ ಅಪ್ಪಗ ಕೆಲೆಂಜಿ ಮಿನಿ ಪೊಗ್ಗುದು ಪುನೊಕ್ಕ ಅಕ್ಷಿ ಬತ್ತಿನ ಕೊಂಬ ಬಿರಿಯಾನಿ ಕಟ್ಟೋಚ, ಕೊಂಬ ಬಿರಿಯಾನಿ ಕಟ್ಟೋಚ. ಕೊಂಬ ಬಿರಿಯಾನಿ ಕಟ್ಟಾರುಂಡ. ಅಂದ್. ಅದಿತ್ತ ಪುನತ್ತ ಯಾನೊಂಜಿ ಕೇನಿ ಮಾತೆರ್ಲ ಪುನತ್ತ ಕೊಂಬ ಬಿರಿಯಾನಿ ಕಟ್ಟುವೆರು ಇಂಬ್ಯಾ. ಅವು ಪುನತ್ತ ಪುನತ್ತ ಕೊಂಬ ಬಿರಿಯಾನಿ ದಾಯ ಕಟ್ಟು ನಿಂಬ್ಯಾ. ಅವು ನಮ್ಮ ಇತ್ತೆ ಕಾಟಾಡ್ಕೊಂಡು ದೀಪನ ಸೂಕೊರ್ದನಗ ಪೊತ್ತುಂಡ ಅರ್ಧ ಪೊತ್ತುದನಗ ಬೆಚ್ಚಾಣಂದು ಪುನಃ ಲಕೊಂದು ಬಳಿಪೇರೆ ಮರ್ಲ ಖರ್ಚು ಮಾಡ್ತದೆ ಸಯ್ಯ. ಅದ ಇಂದು ಅತಿ ಅಂಬ್ಯಾ ಐದು ಬಕ್ಕ ಬಾಯಿಗೆ ಇಂದು ಬಾಡುವೆರತ್ತ. ಅರಿ. ಅರಿ ಬಾಡುವೆರತ್ತ ಅವು ಅವು. ಇಂದು ಎಲ್ಲಿಯ ಬಾಯಿ ನೆಕ್ಕೆ ಎಲ್ಲಿ ಅರಿ ಬಾಡೋಡು ಮಲ್ಲಾರಿ ಬೊಗ್ಗ ಅಂದ್ ಬಾಯಿ. ಬಾಸ್ಮತಿ ರೈಸ್. ಬಾಸ್ಮತಿ ಪೊಡ್ಚಿ ನೆಕ್ಕೆ ಕಾರ್ಡ್ ಅರಿ ಬಾಡುಗ. ಅಂದ. ಅವು ಅರಿ ಬಾಡ್ನು ದಾಯ. ಅರಿ ಪಾಡ್ನಿ ದಾಯಗ್. ಆಕ್ಚುಲಿ ಪುನತ್ತ ಬಾಯಿಗೆ ಬಿರಿಯಾನಿ ಪಾಡ್ಯಾರ. ಪುನಕ್ಕು ಟೇಸ್ಟ್ ಗೊತ್ತಾಪು ಜತ ಬುಕ್ಕ ಪೋಯರ್ಲ ದೂರ ಅಪ್ಪುಂಡೆ ಅಗ್ಗಿಯೋ ಒಂದು ಪಾಡುಂದ ಅರಿಬಾರ್ದು. ಅದ ಆವಡ ಮೇರೆ ಆವಡ ಈರು ಸ್ವರ್ಗಕ್ಕೆ ಪೋಲೆ ಅವೇ. ಸ್ವರ್ಗಕ್ಕೆ ಪೋಲ ಮೇರೆ ಪೋನಾಗ ಪೆರ್ಲಾರ್ದು ಬುಕ್ಕ ರೋಡ್ ಅಂತೆ ಸರಿ ಇಜ್ಜಿಗೆ ಜಾಗ್ರತೆ ಮಲ್ಪೆ. ಸಿಂಗಲ್ ರೋಡ್ ಆ ಕೇರಳದ ಗಾಡಿ ಕೆಲವು ಬರ್ಪುನಿಕ್ ಒಯ್ಟೆಂದಿದ್ದು ದಿಮ್ಮಿಡಿಪು ಮಲ್ಪುನಿಜ್ಜ ಮಾರಿ ಅಂಚತ್ತಿನೊಂಜಿ ಬರಿಟು ಉಂತಾಳೆ ಅವೇ ಬುಕ್ಕ ಎಂಕ್ಲ ದಾಲ ಜಸ್ಟ್ ಮಲ್ಪ ಎಲ್ಲ ಮಿನ್ ಬರ್ತದವ. ಇತ್ತೆ ಪುನಕ್ಕು ದಾದ ಸಾವು ಮಲ್ಪೊಡು ಚಂಬ್ಯ. ಪುನಕ್ ಸಾವಂಜ ಅವ್ರಚ ಪುನಕ್ ಸಾ ಪುನಕ್ ಸಾವತ್ತ ಅಮ್ಮೇರಗೆ ಸಾವಜ. ಅಮ್ಮೇರತ್ಯ ಪುನಃ. ಅಂದು ಪುನಃ ಸಾವ ಅವಡತ್ತ. ಸಾವು ಏತೇಟಿ. ಸಾವು ಪದಿಮೂಜೆಟ್ಟು. ಪದಿಮೂಜಿ ಕಂಡಾಟೆ ಲೇಟ್ ಆಂಡ್. ಪದಿಮೂಜೆಟ್ಟು. ಪದಿಮೂಜೆಟ್ಟು ಪೊಡ್ಚಿ. ಅಂದ ಅಪ್ಪಂದ ಎಲ್ಲ ಐನೇಕ್ ಮನ್ಪುಗ. ಐನೆಕ್ ಪೊಡ್ಚಿ. ಐನೇಕ್ ತಾನೆ. ತುಳಸಿ ವಾರ ಬೆಂಕ ಆಟ ಉಂಡು ಆಜೆ ತನ್ ಮಲ್ಪುಗ. ಆಜಕ್ಕೆ ಬರ್ತೀಯ ಆಜಕ್ಕೆ ಎಂಕ ನಾಟಕ ಉಂಡು. ಅಂತ ಎನ್ಮೂಗ ಒಂದ. ಹೆಣ್ಮಗು ನಂಕವು ಅಂಡ ಅರ್ಧ ಮ್ಯೂಸಿಕ್ the ಸೆಟ್ರ್ ಅಡೆಗೆ ನೋಡಿ. ಅರ್ಧ ಡೇಟ್. ಲೇ ಸೆಟ್ರ ಹೆಣ್ಮಗುಲ್ಲಾರ ಜರ. ದನಿಗೆ. ಅರೆಗೆ ಡೇಟ್ ಆತನಿಗೆ. ದನಿಗೆ. ಅರಗ ನಾಟಕದ ಡೇಟ್ ಆತನಿಗೆ. Date fix. Date fix ಆತನ ನಾಟಕ. ಅಪ್ಪಗಾಂಡ ನಮ್ಮ ಮೂಜೆಟೆ ಮಲ್ಪುಗ ಸಾವು. ಅವು ಮೂಜೆಟೆ ಮಲ್ಪು. ಮೂಜೆಟೆ. ಬೇಗಲ ಆಪುನ್ ಪಕ್ಕಡೆ ಲೇಟ್ ಮಲ್ಪು. ಅಂದ್ ಪಕ್ಕಡೆ. ಅಂದ. ಮೂಜೆಟೆ ಸಾವು ಆಪುನ. ನಮ್ಮ ಅಮ್ಮೇರ್ನ ಸಾವು ಮಾತ್ರ ಬಾರಿ ಗೌಜ ಅವರು. ಬಾರಿ ಗೌಜೋಡ ಅಂದ ಮಾತೆಂದ ಸಾವು ಆಯ್ಲ ಕಾರವಲ್ಲಿ. ಏರು. ಅಮ್ಮೇರ ನೆಂಚ ಉಲೈ ಲೆಪ್ಪುನಿ. ಅಮ್ಮೇರಿನ ಉಲೈ ಲೆಪ್ಪುನಿ ಎಂಚ. ಉಲೈ ಲೆಪ್ಪುನು ಎಂಚ ಉಲೈ ಲೆಪ್ಪೆರೆ ಸುಲಭ. ಎಂಚ? ಉಲೈ ಲೆಪ್ಪೆರೆ. ಎಂಚ? ಆನಂದ ಆನಂದ ಬಾ ಆನಂದ ಬಾ ಆನಂದ ಬಾ ಆನಂದ ಬಾ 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 ಆನಂದ ಬಾ ಬಾ ಬಾ. ಸಾವಂಜಿ ಗೌಜಿ ಡಾವಡುಂಬಿಯ ಸಾವು ನಮ್ಮ ಅಮ್ಮೇರ್ನ ಸಾವು ಏರ್ಲ ಮರ ಪೆರೆ ಬಲ್ಲಿ. ಅಂದಂದು. ಅಪ್ಪಗಣ್ಣ ನಮ್ಮ ಮೈಸೂರು ಹುಣಸೂರು ಮುಟ್ಟ ಬಂಟಿಂಗ್ಸ್ ಬಾಡ್ಕ. ಎಂಚಿನ ಅಮ್ಮೇರ್ನ ಸಾವ ಆತ ಒಂದು ಸಮಾಜೋತ್ಸವನ. ಅವಂದ ಎಂಚಿನ ಬುಕ್ಕ ಅವು ಅಂಚ ಬರ್ತಿ ಬೋಡು. ಬೊಕ್ಕಂಜಿನ ಬೋಡು. ಬೇತೆ. ಬುಕ್ಕ ನಮ್ಮ ಮಾತಿರ್ಲೆಕ್ಕ ಅಂಚಿಂಚಿ ಏರೆಗ್ಲ ಕಾಕಾಜಿ ಕೊರಂ ಬರ್ಪುನ ಬೊಡ್ಚಿ. ಬೊಕ್ಕ? ಮಲ್ಲ ಮಲ್ಲ ಫ್ಲೆಕ್ಸ್ ಮಲ್ತ್ ಪಾಡ್ಗ. ಎಂಚಿನ ಧರ್ಮನೇ ಮಣ್ಣುಂದ. ಬುಕ್ಕೊಂಜಿ ರಿಚ್ಚೋಗು ರಡ್ಡು ಮೈಕ ಕಟ್ಟುದು ಲೆತ್ತು ಬಣ್ಣದ ಅವು ಯಾನ್ ಲೆತ್ತು ಬನ್ಪೆ. ನಿಂತಿರುವ ನಿಪುಣರೇ, ಕೊಲಿತಿರುವ ಕುಶಲರೇ, ಅತ್ತಿತ್ತ ಚಲಿಸುತ್ತಿರುವ ನಾಡಿನ ನಾಗರಿಕರೇ, ಕೊನೆಯ 4 ದೇಕಾವೆಗಳು ಆನಂದನ ಸಾವು ಆನಂದ. ಎಂಚಿನ ಎಂಚಿನ ಕಟೀಲ್ ಮೇಲೆ ಅನೌನ್ಸ್ಮೆಂಟ್ ಉಂಟು ಒಕ್ಕಡಿಗೆ ಅಂದಲ್ಲ ಅವು ಅಂಚ ಬೊತ್ತಿ. ಬೊಡು. ಬೊಕ್ಕ? ಬುಕ್ಕ ನಮ್ಮ ಅಮ್ಮೇರ್ನ ಸಾವು ಏತು ಗೌಜಾವಡ್ ಬಂಡ ಅಮ್ಮೇರ್ ಮಲ್ತನ ಮಾತ ಎಡ್ಡೆ ಬೇಲೆ ಹಾಲು ಬೇಲೆ ಮತ್ತೊಂದು ಟ್ರೈಲರ್ ಮಲ್ಪ. ಟ್ರೈಲರ್ ಬುಡಿಯರುಂಡು ಅಮ್ಮೇರ್ನ ಟ್ರೈಲರ್ ಬುಡಿಯರು. ನಮ್ಮ ಖಾಲಿ ಟ್ರೈಲರ್ ತೂದೆ ರಜನಿಕಾಂತ್ ನಮ್ಮ ಇಲ್ಲಡೆ ಬತ್ತು ಸಾಲು ಪಾಡು ಅಂದ. ಅಂಚ ಆತ ಗೌಜಾವ್. ಇಂದು ಬರ್ತ ಎಂ ಸಿ ಪುರ. ಎಂ ಸಿ ಬೋಡು. ಎಂ ಸಿ ಏರವು. ಎಂ ಸಿ ನಮ್ಮ ಮಂಜುರೈ ಅವರು ಮಂಜುರೈ ಕುಲ್. ಮಂಜುರೈ ಬೋಡ್ಚಿ. ಮಂಜುರೈ ಬೋಡು. ಬೋಡ್ಚಿ. ಎಡ್ಡೆ ಉಂಡು. ಬೋಡ್ಚಿ. ಆ ಜನ ಕಾಸು ದಿಂಜ ಅನ್ಪುಂಡು. ಆ ಜನ ಬತ್ತನ 25,000ಕ್ಕೆ ನಮ್ಮ ಪೋಂಡು 500 ಕೊರ್ಪು. ಅಂದ. ಆ ಜನ ಬೋಡ್ಚಿ. ಬರ್ತಾ? ನಮ್ಮ ಉಮಾಶ್ರೀನ್ ಬನ್ಕ. ಉಮಾಶ್ರೀ ಆತ? ಉಮಾಶ್ರೀ ಹತ್ತು ಮಾರ. ಸರಿಗಮಪ. ಅನುಶ್ರೀ. ಬೊಕ್ಕ ಅಮ್ಮೇರ್ ಕೇನ್ಗ ನನ್ನ ಎಂಚಿನ ಮಾತ ಐಟಮ್ ಬೋರ್ಡ್. ಸಾವು ಎಂಜಿನ ಮಾತ ಆವಡು ಉಂದು. ಅಮ್ಮೇರೆ ಇತ್ತೆ ಈರೆಗೆ ಸಾವುದಾನಿ ಓ ಮಾತ ಬೋಡು ಇದೆ ಮಣಿಪುಣ್ಣಿಜ್ಜಿ ಮಾರೆ. ಮಣಿಪೆರವು ಪುನಾತಯ. ಸುರುಕು ರಡ್ಡು ಬಾಗಲ್ದು ಕುಲೋ ನಾನು ಮಣಿಪನ್. ಅಮ್ಮೇರೆ ಪುನಾತ. ಇಂದು ಇತ್ತೆ ಸಾವುದಾನಿ ಅಡ್ಡೆ ಬೋಡ. ಅಡ್ಡೆ ಅಡ್ಡೆ ಬೋಡಿಯಾ? ಅಡ್ಡೆ ಬೋರ್ಡ್ ಮಾತಿರ್ಲಕ್ಕ ಬರ್ಚಾತ. ನಮ್ಮ ಒಂಚೂರು ಸ್ಪೆಷಲ್ ಗ್ರ್ಯಾಂಡ್. ಗ್ರ್ಯಾಂಡ್ ಅದು ಅಡ್ಡೆ ಅಡ್ಡೆ ಅನ್ಪುಗ. ನಮ್ಮ ಮಂಜಲ್ದಿರತ್ತ ಗಟ್ಟಿ ಅನ್ಪುಗ. ಮಂಜಲ್ದಿರತ್ತ ಗಟ್ಟಿ ನಾಗರ ವಂಚೆ ಬಿಂಡ ಮಾರೆ. ನಮ್ಮ ತಂದೂರು ರೊಟ್ಟಿ ಮಲ್ಪುಗ. ಸ್ಪೆಷಲ್ ಅದು ತಂದೂರು ರೊಟ್ಟಿ. ಅಡ್ಡೆ ಮೆಗ್ಗ ಇತ್ತ ತಂದೂರು ರೊಟ್ಟಿ ಅನ್ಪಡ ನಮ್ಮ ಮಂಡೆ ಬರ್ಚಾಯ. ಮಂಡೆ ಬೆಂದಿರ್ದುಂಡ ತಂದೂರು ರೊಟ್ಟಿ. ಬುಕ್ಕ ಕಜಿಪ್ಪು. ಕಜಿಪ್ಪು ಹೊಡ್ಚ. ಕಜಿಪ್ಪು. ಕಜಿಪ್ಪು ಕೆಲವು ಬಗೆತ ಕಜಿಪ್ಪು. ಎಂಚಿನ ಬೋಡು. ಎಂಚಿನವು? ಆಮೇಲೆ ಚಿಕನವ ಕೋರಿಯವ ಕೋರಿ ಬೊಡ್ಚಿಗೆ. ಕೋರಿ ಬೊಡ್ಚಾ? ಕೋರಿ ಬೊಡ್ಚಿ. ಅದೇ ಪಿತ್ತಲ ಹಾಕು ನಾನು. ಕೋರಿ ಬೊಡ್ಚಿ. ಕೋರಿ ಮೀನವ? ಮೀನು ಮೀನು ಬೊಡ್ಚಿಗೆ. ಬೊಡ್ಚಾ? ಬೂತಾಯಿ ಬೂತಾಯಿ. ಬೂತಾಯಿ ಬೊಡ್ಚಿ ಗ್ಯಾಸ್ಟ್ರಿಕ್ ಅಪ್ಪನಿಗೆ. ಅಂದ ಕೊಲ್ಲತಾರು. ಕೊಲ್ಲತಾರು ಬೊಡ್ಚಿ. ಬೊಡ್ಚಾ? ಆಮೇಲೆ ಪಂಜಿ ಮಲ್ಪುಗನ ಪಂಜಿ ಬೊಡ್ಚಿ. ಎಂಚಿನ ಪಂಜಿದಲ್ಲ ಮುರಾನಿ ಮುಕ್ಕೋ ಅಂತೇರು ಫೋಪೆನ್. ಇದ್ದಿ ಮುರಾನಿ ಕಾಂತಾರ ಪಿಕ್ಚರ್ ತೋ ಇವಕ್ಕ ಪಂಜಿ ದಿನ ಪುನ ಉಂತಾದೆ. ಆಮೇಲೆ ಮಟನ್ ಅವ. ಮಟನ್ ಅವ. ಮಟನ್ ಅವ? ಮಟನ್ ಅವ. ಮಟನ್. ಬೊಕ್ಕ ಬೇತೆ ಇಂದು ಅಮ್ಮೇರೆ ಪಾಡುವಾರ ನಿಕ್ಕತ್ಯ ಮರ್ಲ ಅಮ್ಮೇರ್ನ ಪುನಟ ಕೆಣ್ಣು ಪಾಡುವಾರ. ಉಂಡ ಅಂದ್. ಉಂಡು ಪಾಡುವಾರ ಉಂಡು ಅಮ್ಮೇರೆ ಬೋಡು. ಎಲ್ಲಂಜಿ. ಎಲ್ಲಂಜಿ. ಎಂಜಿನ ಮಾಲೆ ಎಂಜಿನ? ಒವ್ವ ಅವು ಮಾಲ ಒವ್ವ. ಒವ್ವ ಅಮ್ಮೇರೆ ಬಿ ಪಿ ಅವ? ಬಿ ಪಿ ಬೊಡ್ಚಿಗೆ. ಅಲ್ಲ ಆಯನೆ ಬೊಡ್ಚಿಂದ ಆಡವನಿ. ಅವ ಅಮ್ಮೇರ್ ಬನ್ಪುನೆ. ಅಂದ ಇಂದು ಎಮ್ ಎಲ್. ಎಮ್ ಎಲ್ ಅವು ಕಮ್ಮಿ ದತ್ತಿ ಓಡಿ ಅವು ನಾನು ಬೊಡ್ಚಿ ಬೊಡ್ಚಿ. ಇಂದು ಇಂದು ಬ್ಯಾಂಗ್ಳೂರು. ಅವಳ ಬೊಡ್ಚಿಗೆ. ಬೊಕ್ಕ ಎಂಚಿನ ಅವ ಅಮ್ಮೇರೆ? ಅಮ್ಮೇರೆ ಕಾಚ ಮಾಡುವರ. ಮಲ್ಲ ಕುಪ್ಪಿದ. ಹೋಟ್ಲ ಕಾಚ ಆಡ. ಮಲ್ಲ ಕುಪ್ಪಿದ. ಸ್ಕ್ವಾಚ್. ಮಾಡುವರ. ಅವು ಬೋಡಿಗೆ ಬೋಡಿಗೆ. ಬೋಡ? ಬೋಡು. ಅವು ಅವು. ಬೊಕ್ಕ ಅಮ್ಮೇರೆ ಡಿಜೆ ಬೋಡ ಸಾವಧಾನಿ. ಎಂಚಿನ ಅಮ್ಮೇರ್ನ ಸಾವ ಮದಿರೆಂಗಿಯ. ತಮ್ಮೇರ್ ಪನ್ಪೆದೆ ಪಳ್ಳ ಎಂಕ್ ಜೋಡುಪ್ಪುನಗ ಮದಿಮೆಗೆ ಡಿಜೆ ಮಲ್ತಿಜಿ ಸೈತನಾನಿ ಅಲ್ಲ ನಿಕ್ಲು ಡಿಜೆ ಮಲ್ಪೊಡು. ಡಿಜೆ ಬೋಡ ಬೋಡು ಬೋಡು. ಈತೆ ಅಪ್ಪಗಂಡ ಕಜಿಪ್ಪುಡ ಅಂಡಿ ಬೊಕ್ಕ ತಿನ್ಪುನೆಟ ಅಂಡಿ ನುಪ್ಪು ಬೋಡ ನುಪ್ಪು ಬೋಡ. ಬೊಕ್ಕ ನುಪ್ಪು ಬೊಚ್ಚ. ಖಾಲಿ ರೊಟ್ಟಿ ತಿನ್ನೊಂದು ಪೋಪುನ. ರೊಟ್ಟಿ ತಿನ್ನೊಂದು ಎಂಚಿನ ಬೊಕ್ಕ ಅವ್ವ ಅಂಡಿ ಬೊಕ್ಕ ಮಾಲ ಅಂಡಿ ಕಜಿಪ್ಪು ಅಂಡಿ ಬೊಕ್ಕ ಡಿಜೆ ಅಂಡಿ ನನ್ನ ಎಂಚಿನ ಬೋಡು. ನನ್ನ ಮೇನ್ಯ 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 ಬಕ್ಷಪುರ. ಮಾನ್ಯ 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 ಅತ್ಯ ಮೇನ್ಯ. ಚೀಪೆದ. ಚೀಪೆದ. ಚೀಪೆದ ಎಂಚಿನೋಡ ಅಮ್ಮೇರೆ. ಎಂಚಿನವು? ಚೀಪೆದ ಬೊಡ್ಚಿ ಆ ಜನಕ್ಕೆ ಸುಗಾರ್ ಉಂಟು. ಆಂದೋಲನ ದೀಪುನ ಕ್ರಮ. ದೀಪುನ ಕ್ರಮ ಅಂಡ ನಮ್ಮ ಮಲ್ಲ ಚಕ್ಕುಲಿ ಮಲ್ಪ. ಮರ್ಲ ಚಕ್ಕುಲಿಂದ ಜೋರು ಪನ್ನೊಚ್ಚವು ಡಬ್ಬಲ್ ಮೀನಿಂಗ್. ನಿನ್ನ ತಿಗಲ್ದ ಕಟ್ಟ ನಿನ್ನವು ಏನ್ ಎಕಡೆ ಗರ್ಗಾಸ್ ಬಣ್ಣಕಲ ನೆರಿಯೈ ಇತ್ತೆ ಚಕ್ಕುಲಿ ಬಣ್ಣಕಲ ನೆರ್ತ ತುಳುನು ಕೆರ್ಪುನು ಬಾಕಿ ದಕ್ಕಲತ್ತಮ್ಮ ತುಳುನು ಕೆರ್ಪುನು ನಿಕ್ಲು ಒಂಜಿ ಒಡ್ಪುಲೆ ಪಂಡ್ರೆ ಉಂಡ ಒಂಜಿ ಅವು ಮುರಾನಿ ಪಂತನತ್ತ. ಅವು ಕರಿನೆಟ್ ಬಂತ ಐಟ್ ಒರಿನೇ ನೀನು ಬಂತೆ ಒಂಜಿತ್ತೆ ನಮ್ಮ ಎಡ್ಡೆ ತುಳುತ ಶಬ್ದ ಒಂಜಿ ಚಕ್ಕುಲಿ ಬಂಡ್ರೆ ಉಂಡ ಉಂಡ ಇಂಡ ಒಂಜಿ ಕಿರ್ಂಬುಲೆ ಬಂಡ್ರೆ ಉಂಡ ಒಂಜಿ ಜೆಪ್ಪುಲೆ ಬಂಡ್ರೆ ಉಂಡ ಒಂಜಿ ಬಡ್ತಲೆ ಬಂಡ್ರೆ ಉಂಡ ತುಳು ಒಂಜಿ ಕೆಬಿಕ್ದಾಲ ನೂರ್ನ ಒಂಜಿ ಬಿರೆಲ್ ಬಂಡ್ರೆ ಬಂಡ್ರೆ ಉಂಡ ಒಂಜಿ ಕೈಕು ಚೂರು ತಾಗುನು ನೆತ್ತೆರ್ ಬಣ್ಣಗ ಜುಂಬುಲೆ ಬಂಡ್ರೆ ಉಂಡ ಉಂಡ ಅಂಗಡಿಗೆ ಹೋದ ಅಣ್ಣ ಈರ್ನ ಅರಿಕೆಂಚಾಂದ್ ಕೇನಿಯರ್ ಉಂಡ. ಅಂಗಡಿ ಬೋದು ಇರ್ನ ಎಲ್ಲಿಯ ಮುಂಚುಂಡಾನು ಕೇನಿಯರುಂಡ. ಒಂದು ಹೋಟೆಲ್ಗೆ ಬೋದು ಅಣ್ಣ ಗೋಲಿ ಬಜೆದಾನ ಇರ್ನ ಎಲ್ಲಿ ಆತನಂದು ಕೇನಿಯರುಂಡ ಉಂಡ. ಒಂಜಿ ಉಂಚಿಲೆ ಬನಿಯರುಂಡ ಏರ್ದಳ ಬೋದು ಅಣ್ಣ ಒಂಜಿ ವಹಿವಾಟ್ ಮಲ್ಪುಗಣ ಅಂದ್ ಕೇನಿಯರುಂಡ. ತುಳುನು ಮಾತ ನಿಕ್ಲು ತಿಗಲೆಗ ದಿವನ್ನ ಆತನಿ ಕೂಡ ಯಾನ್ ಕರಿನೆಟ್ಟು ಬಣ್ಣಕ್ಕೆ ಎಂಕ್ ಕೆಲವು ಜನ ನೆರ್ತೀರಿ. ಅವಳ ನೆರ್ನಕ್ಲು ಏರು ತುಳುನು ಒರಿಪ್ಪುಗಾಂದು ಪುಡೇರ್ನಕ್ಲೇ ಎಂಕ್ ನೆರ್ತೀನಿ ಮಾರೆ. ಆಂಡ ಯಾನೊಂಜಿ ಇಸೆ ಪನ್ಪೆ ತುಳುನು ಒರಿಪ್ಪೊಡು ನಾಂಡ ಮಾತೆರ್ಲ ಕುಲ್ಲುದು ತುಳು ಅಂಚ ತುಳು ಇಂಚ ಅಂದು ತೂಪುನ ದೃಷ್ಟಿ ಸರಿತಿನ ತುಳು ಒರಿಯುಜಿ. ಬೊಕ ತುಳು ನಮ್ಮ ರಾಜ್ಯ ಭಾಷೆ ಆವಡ್ನಾಂಡ, ತುಳು ನಮ್ಮ ರಾಷ್ಟ್ರ ಭಾಷೆ ಆವಡ್ನಾಂಡ, ತುಳುನು ನಮ್ಮ ತೂಪುನ ದೃಷ್ಟಿ ಸರಿಬೊಡ್ಚಿ, ನಮ್ಮ ತೂಪುನ ದೃಷ್ಟಿಕೋನ ಏಪ ಸರಿ ಆಪುಂಡು ಐತ ಮಣದಾನೆ ತುಳು ತನ್ನಾತೆಗೆ ಎನ್ಮನೆ ಪರಿಚಯದಗೂ ಸೇರ್ನು ಚಕ್ಕುಲಿ ಬೋಡು ಆಮೇಲೆ ಚಕ್ಕುಲಿ ಬೋಡು ಬೊಕ್ಕ ಪರಂದು ಬೋಡು ಬೊಕ್ಕ ಬೇತೆ ಎಂಜಿನ ಬೋಡು ಬೇತೆ ಬೇತೆ ಆಂಡ್ ಪುನಃ ಕುಂಬಾಡೆ ಅತ್ ಇಂದು ಅವು ಪೂರ ಅಂದ್ ಇತ್ತ ಪುನಃ ಮೀ ಪೈರ ಕೊನ ಹೊರ್ಚ ನೀ ಪೈರ ಕೊನ ಪುನೋಡ್ತಿ ನಮ್ಮ ಮೀ ಪೈರ ಕೊನ ನೋಡ್ಚ ಬರ್ತಿಯಾ ನಮ್ಮ ಕಾರ್ ವಾಶ್ ದಾಡಿ ಕೊನಿ ಎಂಚಿನ ಕಾರ್ ವಾಸ್ತದ ಗಾಡಿ ಸರ್ವಿಸ್ ದೀಪನೆ ಎಂಚಿನ ಮಾರ ಮೀ ಪಾವಡು ಮೀ ಪಾವಡ್ಚ? ಕಾರದ ಗಟ್ಟೇಡು ತಾರದ ಗಟ್ಟೇಡ? ಅಂದ್ ಇಂದು ಈ ಜನಕ್ಕೆ ಓಕುಲಿ ಮಲ್ಪೊಡ್ಚ ಎಂಚಿನ ಓಕುಲಿ ಅನ್ಪರಿ ಹೋಳಿಗೆ ಬಿದಾರ್ದಿನ ಮಂಜಲ್ ಪೂಜಿದು ಮಂಜ ಅವು ಮಂಜಲ್ ಬುದು ಓಕುಲಿ ಎತ್ತವು ಮಂಜಲ್ ಪೂಜಿದು ಸೀಗೆಕಾಯಿ ಪೂರ ಪೂಜಿದ ಅವು ಮೀ ಪವನ ಕ್ರಮ. ಓ ಇತ್ತೆ ಮಂಜಲ್ ಉಂಡು ಸೀಗೆಕಾಯಿ ಇಜ್ಜತ ನಮ್ಮ ಮಂಜಲ್ ಪೂಜಿ ಬುಕ್ ಅಂತ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪೂಜಿ ಅವು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪೂಜಿದು ಬಕ್ಕೊಂಜಿ ಕೊದಿಪ್ಪು ಎಣ್ಣೆ ಬುಡ್ಕಂಚಿ ಎಂಚಿನ ಕಬಾಬ್ ಮಂತಿನ ಮರ್ಲ ಸರಿ ಪುನಃ ಉಂಟು ಎಂಚ ತೋಜುಡು ಎಂಚ ತೋಜುಡು? ಇತ್ತಗ ಪುಲ್ಯ ಕಾಂಡೆ ಚಳಿತ ಪಗ ಕಂಡದಡಿ ಬಿದಾಡ್ಲೆಕ ಮಣಿ ಪೊಚ್ಚಿ ಪುನಃ ಕುಲೋನಡು ನಮ್ಮ ಪುಯ್ ಅತ್ಯ ಪುನಃ ಕೊನಪುನ ಬೊರ್ಚ ಕೂಡ ಐಕ್ ಆಂಬ್ಯುಲೆನ್ಸ್ 15,000 ಖರ್ಚು ಮಲ್ಪೊಡು ಮಾರೆ ಕೊರ್ಪುನ್ನೇ 15,000 ಮಣಿ ಪೊಚ್ಚಿ ನಮ್ಮ ಅಲ್ಲ ಪುನಃ ಬರ್ಪುನೋರ್ಚ ಅವು ಇರುವ ನಿಮಿಷ ಅವು ಎಲ್ಲ ಹಾಕೊಂಡು ಬರ್ಪುನ ಅಂದ ಓ ಮಾರಿಲ್ಲ ಪುನಃ ನಂಚನೆ ಬುಡ್ದು ಪೋಯರ್ ಇಜ್ಜಿಂಬೆ. ಅಂದೇ ಓ ಇಂದು ಬಲೆ ಬುಲಿಪಾಲೆ ಬಲೆ ತೆಲಿಪಾಲೆ ಪುನಃ ಹಾಕೊಂಡು ಬರೋಳಿ ಬಲೆ ನಮೆ ಓ ಓ ಕಡೆತ ಒಂಜಿ ನಾಲು ಮೆಸೇಜ್ ಆಂಡಲ ಬುಡ್ಲೆಂಬೆ. ಪ್ರವೀಣ ವಾ. ಮೆಸೇಜ್ ಕೊರಿಯರ್ ಉಂಡಾತ ಹಾ. ಅಮ್ಮೇರೆ ಲೇಟ್ ಆಂಡ್ ಮೆಸೇಜ್ ಮುಲ್ಪ ಕೊರ್ಪುನ ಬಡ್ಚಿ ನಮ್ಮ ಫೋನ್ ಬೊಕ್ಕ ಗ್ರೂಪ್ ಪಾಡ್ದು ಬಿಡ್ಕ. ಬಲೆ ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಪ್ರವೀಣ್ ಮರ್ಕಮೆ ಬಕ್ಕ ಕೂಟ ಖುಷಿ ಆತನ ಒಂಜಿ ತಾಟಿ ಬರಲಿ ಅನ್ ಬಕ್ಕ ತಿರುಪಕ್ಕೆನೆ ಮೇರ ಪೊಲಬ್ ಹೆಚ್ಚಿನ ಕಲೆ ಗುಂಡು ನೆನ್ವೆ ನಮ್ಮ ಅದ್ಭುತವಿನ ಈ ಯಕ್ಷಗಾನ ಕಲಾವಿದೆ ಯಕ್ಷ ಹಾಸ್ಯ ಲಾಸ್ಯ ಚಿತ್ತನ ಕಾರ್ಯಕ್ರಮಡು ಇಡೀ ಪ್ರಪಂಚದ ಬೇತೆ ಬೇತೆ ದೇಶಗಳಿಗೂ ಹೋಪಿನ ಚಿತ್ತನ ಈ ಕಲಾವಿದೆ ಇನಿ ಮೈಸೂರದ ಕಲಾಮಂದಿರಗ ವೈದ್ಯರು ದಿನೇಶ್ ಕೊಡಪದವ್. ದಿನೇಶ್ ಶೆಟ್ಟಿಗಾರ್ ಕೊಡಬಹುದು. ಪ್ರವೀಣ್ ಮರ್ಕಮೆ, ಚೇತನ್ಜಿ ಪಿಲಾರ್, ಸುಧಾಕರ್ ಶೆಟ್ಟಿ ಬೆದ್ರ ಮ್ಯೂಸಿಕ್. ತೀರ್ಪುಕೆನ್ವೆ ಗುರುವಣ್ಣರ್ದು ಸುರುಮಲ್ತಂದು. Praveen Varkam team, I think excellent performance. I think ಆಡಿಯನ್ಸ್ನ reaction ತುಂಬ ಗೊತ್ತಾಗುಂಟು. ಮೆಸೇಜಸ್ ಪೂರ ಎವ್ರಿಥಿಂಗ್ ಪೂರ ಎಡ್ಡೆ ಬತ್ತಿತ್ತಂడి. ಫಸ್ಟ್ ಹಾಫ್ ಅಂತ ಸ್ಲೋ ಪೋಂಡು ಇಂಕ್ first half. Second half fast ಇತ್ತಂడి, ಡೈಲಾಗ್ಸ್ಲ fast ಇತ್ತಂడి, punches light punches ಎಡ್ಡೆ ಇತ್ತಂడి. ಡೆಡ್ ಬಾಡಿ ಇದನ್ನ ಪುದರ್ ಚೇತನ್ ಪಿಲಾರ್. ಚೇತನ್ ಚೇತನ್ ಸಾರಿ ಚೇತನ್ ಇದಕ್ಕೆ ಪೇಮೆಂಟ್ ಕಮ್ಮಿ ಅರ್ಧ ಅರ್ಧ ಪರ್ಫಾರ್ಮೆನ್ಸ್ ಇದ್ದಿಂದ ನಿಜ. ಗೊತ್ತಿಜ್ಜಿ ನನ್ನ ಗುರುಡು. ಯಾರು 2000 ಕೊರ್ದು ಬತ್ತಿನಾರೆ ಆರು 2000 ಕೊರ್ದು ಬತ್ತೀನಿ. ಇದು ಗುರುವಣ್ಣ ಆರು ಇತೊರ್ತು ಬಲೆ ಬುಲಿಪಾಲೆ ಹಿಡಿತೇರು ಸುರುತ್ತ ಸರ್ತಿ ಬಹುಶಃ ತೆಲಿಪಾಲೆಗೆ ಬೈದಿನಿ. ಅಂದ ಅಂದ ಅವು ಡೈಲಾಗ್ ಇಡ ಗೊತ್ತಾಣ ಇಂಕ್ ಇಂಕ್ ಬಲೆ ಬುಲ್ಲೆಪ್ಪಾಲೆ ಇಡ್ ತೂತಿನ ನೆನಪುಂಡು. ಮಂಜೂರೈ ಕಮ್ಮಿ ಕೊರ್ಬೇನಾ? ಮಂಜೂರೈ 500 ರೂಪಾಯಿ ಕೊರ್ಬೇನಾ? ಆರು ಪನ್ನೊಚ್ಚಿ ಬಂತೇರೆ ಕಡೆ ಬರ್ತದೆ ಪನ್ನೊಚ್ಚಿ ಬಂತೇರೆ. ಇಂಡೈರೆಕ್ಟ್ ಅದು ಪನ್ಲೆ ಎಂದು ಬಂದಾರು. ಅಂಚನ ಅತ್ ನಿಕುಲು ಯಾನಿತ ಪ್ರಶ್ನೆಕ್ಕೆ ನಿಕ್ ಅಂದ ಅತ್ತ ಬಂದು ಪನ್ಲೆ ಅವು ಬುಡ್ದು ತಿರ್ಗಾವನು ಬಡ್ಸಿ ಇನ್ನೂದೇ ಕೊರ್ಪಿ. ಹೆಜ್ಜಿ ಸರ್ ದಾದ ಗೊತ್ತು ಎಂಕ್ಲ ಸತ್ಯ ಬಂಡಾರೆ ಬೇಜಾರಪ್ಪಂಡು ಸುಳ್ಳು ಬಂಡಾರೆ ಎಂಕ್ಲಿಗೆ ಬೇಜಾರಪ್ಪಂಡು. ಓಕೆ. ಅಂಚಂಡ ಚೇತನಿಗೆ ಎಂಜಾಯ್ ಸರ್ತಿ ಪೇಮೆಂಟ್ 225. ಏನ್ ಲೆಕ್ಕ ಒಟ್ಟು ಪಾಪ ಚೇತನಿಗೆ ಆ ಕುಲೊಂದೇರು ಕುಲೊಂದು ಆ ನಿಗಲ್ ಸ್ಪ್ರೇ ಪೂರ ಮಲ್ತಾರದ ಏತ್ ಬಂಗ ಉಂಡು ಗೊತ್ತು ನಾವು ಡೆಡ್ ಡೆಡ್ ಬಾಡಿ ಮಲ್ಪರೆ ಮಸ್ತ್ ಬಂಗದ ಡೈಲಾಗ್ ಅಂಡ ಬಂದು ಬಿಡಲಿ ತತ್ತನ್ನೆಲ್ಲ ಅಡ್ಜಸ್ಟ್ ಮಲ್ಪೊಲಿ ಡೆಡ್ ಬಾಡಿ ಅಂತ ಬಂಗ. ಇದಕ್ಕೆ ಎಕ್ಕಲು ಬೇಲ ಉಂಟು ನಿಂಜ ಒಂಜಿ ಪತ್ತು ಪತ್ತು. ಅದ ವ್ಯಾಪಾರ ಮುಗ್ಲು ಲಕ್ಕ ತಿರ್ಗಾನಾಗ ಯಾನ್ಲ ಲೆಕ್ಕ ಪಾಡಂತೆ ಇದು ಹೊರ ಲಕ್ಕದ ಬೊಬ್ಬೆ ಪಾಡಿನ ಚಾನ್ಸ್ ಉಂಟು ಅಂತ ಮೆಲ್ಲ ಅಲ್ಪ್ಲೆ. ಓ ಕಾಮಿಡಿ ಪಂಚಸ್ ಅಡ್ಡ ಆಯ್ತು ನಮ್ಮ. I think we all enjoyed. Good job, good. Thank you sir, thank you. ಸೊಲ್ಮೆಲು ಇತ್ತೆ ಡಾಕ್ಟರ್ ಶಿವಶರಣ ಶೆಟ್ರು. ಅವೇ ಗುರುವಾಣಿ ಬಂಡ್ಲೆಕ್ಕನೆ ಟೈಮ್ ಪಾಸ್ ಎಡ್ಡೆ ಇತ್ತನ ಅವಲ ಲಾಸ್ಟ್ ಪುನಃ ಆಯಿ ಬೊಕ್ಕದ ಡೈಲಾಗ್ಸ್ ಒಂಜೇತ ಒಂಜಿ ಒಂಜೇತ ಒಂಜಿ ಬೆರಿಕೆ ಎಡ್ಡೆ ಇತ್ತನ. ದಿನೇಶ್ನ ಅವಲ ಎಂಕ್ ಅವು ಪೋಯ್ ಸತಿ ಪೋಯ್ ಸೀಸನ್ಡ್ ಈರವು ಪಂತಿನ ತುಳುನು ಲಗಡಿದೆ ಪುನಃ ಪಂತಿನ ಅವು ಕಂಡವಟ ವೈರಲ್ ಇತ್ತನು ಉಂದುಲ ಇತ್ತೆ ಬತ್ತಂಡು ಎಡ್ಡೆ ಆತನ ಎಡ್ಡೆ ಆತನ. ದಿನೇಶ್ ಕುಡೋರ ಬನೊಲಿ ಅವೇನು ಪೋಯ್ ಸತ್ತಿದ ಪೋಯ್ ಸತ್ತಿದ. ತುಳುನು ಒರಿಪಾಲೆ ಒರಿಪಾಲೆ ಬಂದದ್ದು ನಮ್ಮ ಮಾತೆರ್ಲ ಪುಡೇರ್ನತ್ತು ಸುರುಕು ತುಳುನು ಒರಿಪವನತ್ತು ತುಳುತ ಕೆಲವು ಶಬ್ದಲೆನ್ನ ನಮ್ಮ ಒರಿಪವಡು ಒಂಜಿ ತುಳುನು ಒಡೆ ಮುಟ್ಟ ನಿಕುಲು ಕೆರೊಂದುಲ್ಲಾರ ಬಂಡ ಒಂಜಿ ತುಳುತ ಎಡ್ಡೆಡ್ಡೆ ಶಬ್ದలను ನಮ್ಮ ಬನ್ನೇರ ಉಂಡ ಒಂಜಿ ಒಡುಪುಲೆ ಬನ್ನೇರ ಉಂಡ ಕುರ್ಕಾಲೆ ಬಂಡ್ರೆ ಉಂಡ ಪಂದಲೆ ಬಂಡ್ರೆ ಉಂಡ ಒಂಜಿ ಒಳ್ಳ ಅರ್ಧೋಡು ಗಾಡಿ ಬಾಕ್ಯ ನನ್ನ ಪಿರೋಡ್ದು ಚೂರು ನೂಕುಲೆ ಬನ್ನೇರ ಉಂಡ ನಾಳೆ ಜನ ಇಪ್ಪುನಗ ದಾದಣ್ಣ ಚಾಗಂದು ಕೆಂಡ ಒಂಜಿ ಬಜಿಲು ಬಂಡ್ರೆ ಉಂಡ ಅಂಗಡಿಗೆ ಪೋದು ಬಣ್ಣ ಕೈಟದಾದ ಕೆಂಡ ಸಾಮಾನು ಬನ್ನೇರ ಉಂಡ ಓಡೆಲ್ಲ ಎಡ್ಡೆ ಜಾಗ ಪಿದಾಡ್ನಾಗ ಓಡೆ ಪೋಪು ನನ್ನ ಕೆಂಡ ಒಂಜಿ ಜಂಬರ ಬನ್ನೇರ ಉಂಡ. ಬೊಕ್ಕೊಂಜಿ ಇರ್ನ ಫೇಮಸ್ ಆತನ. ಓ ಸರ್ ಪಯ್ಯೆ ಪಿರಲೆಪ್ಪ ಅವರ ಅಂದು. ಅದಾದ ಪೊಯ್ಯದ ಏನ್ ಕೇಳಿ ಏನ್ ಕೇಂದ್ರಿಜಿ ದಾದ ಪೊಯ್ಯದ ಏರ ಬಂಡೇರು ಪೊಯ್ಯದಕಲ್ ನಾಡೊಂದಿಲ್ಲೇರು ನಾತ ಗೊತ್ತ ನೀ. ಪಯ್ಯದಲ್ಲ. ಜಾಮೀನಿಗೆ ಇರುವರು. ಇಜೆ ನನ್ನರ ಎರಡು ಸಾರಿ ಲೆತ್ತೇರಿ ಶೇಷನ್ಗೆ. ಅವಕ್ಕೆ ಜಾಮೀನಿಗೆ ಇರುವಾರೆ. ಇದು ಮೈಸೂರದ ಸ್ಟೇಷನ್ ಮುಲ್ತ ಎಸ್ ಪಿನ ಗುರ್ತಾಣ ತೊಂದರೆ. ದಾಲ ಜಾವು ಪೊಯ್ಯದ ಒಂಜಿ ಪಂಡಿದಿತ್ತೆ ಎದುರು ಆಟೋಡು ಎದುರುದ ವೇಷದೆ ಪೊಯ್ಯದ ವಿಷಯ ಪಾತೆರ್ನಾಗ ಆನಿ ಆರೋರಿ ಪಂಡೇರಿ ಪೊಯ್ಯ ಕೊರ್ಪ ಬಂದು 2000ಕ್ಕೂ ಪೊಯ್ಯ ಕೊರ್ಪ ನಾನಿ ಆರೋರಿ ಪಂಡೇರಿ ಎಂಕ ಒಂಜಿ ವಾರ ಕರಿದು ಗೊತ್ತಾಯ್ನಿ 2000 ಒಂಜಿ ಲೋಡು ಪೊಯ್ಯ ಬರ್ಪುಂಡತ್ತು ಒಂಜಿ ಲೋಡು ಪೊಯ್ಯಡು 2000 ಅರೆಗೆ ಬರ್ಪುಂಡು ಬಂತೀನಿ ಯಾನ್ ಎನ್ನ ಇಲ್ಲಾಗ ಪೊಯ್ಯ ಪಡ್ದಿತ್ತೆ ನಾ ಇನ್ನು ಪೊಯ್ಯ ಪಾಡ್ನಾರೇನು ಬಂತೀನಿ ಅವು ಬೇರೆ ಕಥೆ. ಏನವೆನ್ನ ಜಲ್ಲಿದ ಮೇಸಿರ್ಲಿಕ್ಕೆ ಬಣ್ಣ ಒಬ್ಬದು ಡೆಲ್ಲಿದ ಮೇಸಿರ್ಲಿಕ್ಕೆ ತಾಗುದು. All the best, all the best. ಭಾರಿ ಎಡ್ಡೆ ಆತನ ಶೋಕ್ ಆತನ ದಿನೇಶ್. ಸೊಲ್ಮೆಲು. ಪ್ರವೀಣ್. ತೀರ್ಪುಗಾರರನ್ನ ತೀರ್ಪು ಇದನ್ನು ನನ್ನ ಅಕೇರಿಡು ಎರೆಗೆ ಇನ್ನೊಂಚಿತನ ತೀರ್ಪು ಮಾತ್ರ ಬಾಕಿ ಬರೋದು ಇತ್ತೆ ಐದು ತುಂಬ ಮಾತ ಕೊಟ್ಟದ ಕಲೆ ಕೊರ್ಪಿಲಕ್ಕನೆ 25,000 ರೂಪಾಯಿ 1.25 ಲಕ್ಷ ರೂಪಾಯಿ ಮೈಸೂರದ ಕಲಾಮಂದಿರದ ಈ ವೇದಿಕೆಡು ಕಲಾವಿದರೆ ಕೊರೆ ಬರೋದಿಲ್ಲ. ನಮ್ಮ ಟಿವಿದ ಒಂಜಿ ಮಾರುಕಟ್ಟೆ ವಿಭಾಗದ ಗುರ್ಕಾರ್ಲ ನಂಚಿತನ ರಿಯಾಜ್ ಸತ್ತಾರ್ ಅಂಚನೆ ದೀಪಕ್ ಬರೋಡು ಆಯ್ತ ಒಟ್ಟಿಗೂ ನೆತ್ತ ಪಿರೋಡು ಪಸ್ತು ಪೊರಂಬಾಟ ಮಂದಿನ ನಮ್ಮ ಪ್ರಸರಣ ವಿಭಾಗದ ಮುಖ್ಯಸ್ಥರ ನಂಚಿತನ ಪ್ರಶಾಂತ್ ಸುಳ್ಯ ಒಟ್ಟು ಸೇರೊಂದು ಕೊರಡು. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ. ಓಕೆ, ಆ್ಯಕ್ಚುಲಿ ರಡ್ಡ್ ಟೀಮು ಈ ಸರ್ತಿ ಮಸ್ತ್ ಫೈಟ್ ಇಡ್ತಾರೆ, ವೆರಿ ಕ್ಲೋಸ್. ಒಂಜಿ ಚೋಟುನಲ ಕುಡೊಂಜಿ ಹರಿಣಿ ಬಿಸಿ ರೋಡ್ ತಕಲ್ನ ಅವೇದ. ಸೊ ಓಟ್ ಎರೆಗ್ goes to BC road Harini. ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. Let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ತರಿಯೇ ತೆಲಿಪೋಡು ಪಂದು ಬಾರಿ ಆಸೆಡು ತರಿಯೇ ಆತನಾಗ ಬಲೆ ತಲಿ ಪಾಲೆ ತುಯರಿಯೇ. ಅಯ್ಯಯ್ಯೋ, ಹೌದಾ? Climax what? ಬಲೆ ತೆಲ್ಪಿನ ಟೀಮ್ ಒಂಜಿ ರೂಪಾಯಿದ ಕಾಸು ಅಥವಾ ದಾನೆ ಅಕಲ್ನ ಸಂಭಾವನೆ ಈ ದಾಲ ದೆತ್ತೊಂದಿಜ್ಜೆ. ಇದು ಪ್ಯೂರ್ಲಿ ಅದು ಫ್ರೀ ಅದು ಮಲ್ತು ಕೊಡ್ತೇರು. ಫ್ರೀ ಅದು ಅಕ್ಕಲ್ನ ಕಾಸಿಡು ಅಕ್ಕಲ್ನ ಕಾಸು ಎಂಕ್ಲೆಗ್ ಒಂಚ ಖರ್ಚು ಖರ್ಚು ಉಂಡು, ನಿಕ್ಲೆ ಗೊತ್ತುಂಡು. ಆ ಒನಸ್ ಅವು ಇಂದೊಂದು ಅವು ಬುಂಡ ಈ ಒಂಜಿ ಸೆಟಪ್ the ಮತ 100% ಅಕ್ಲೆ ತೂವನ್ನ ಅಕ್ಲೆ ಎಂಕ್ಲೆಗ್ ಸ್ಪಾನ್ಸರ್ ಆದು ಎಂಕ್ಲೆಗ್ ಇಂದೊಂದು ಈ ಕಾರ್ಯಕ್ರಮನ ಎಡ್ಡೆ ಅದು ಮಲ್ತು ಕೊಡ್ತಾರೆ. ಮೈಸೂರ್ದ ಎಂಕ್ಲ ಏರದು ಕರಾವಳಿದ ಭಾಗದ ಏರ್ ಜನ ಉಳ್ಳೇರು ಅಕ್ಲೆನ ಮಾತ್ರ ತರ್ಪೇದ ಈ ಬಲೆ ತೆಲ್ಪುನ ತೆಲ್ಪಲೆ ಅಥವಾ ನಮ್ಮ ಟಿ ವಿದ ತಂಡಗ ಮಲ್ಲ ಒಂಜಿ ನಮಸ್ಕಾರ ಮಾಡ್ತೀನಿ. Thank you. ಸೊಲ್ಮೆಲು ಕಾಂಡೆ ಸುರುವಾನಾಗ ಗುರು ನಡಕೇಂಡೆ ದೆಬಂಡ ಕರಿನ 10 ವರ್ಷದಿಂಚಲಿ ಒಂಜಿ ಲೇಸನ್ ತೂತಿನಾರು ಇತ್ತೆ ಈ 10ನೇ ಸಲ the ಸುರುತ ಸುತ್ತು ಮಾತ್ರ ಇನ್ನಿ ನನ್ನ ಮೂಚು ತಾವರಂಡು ಬೆದೆ ಬೆದೆ ಕಡೆಂಡು ಮಲ್ಪನ ಅಟ್ಟನೆ ರುಡ ಗುರುವಣ್ಣಗೆ ಎಂಜಾಡಿ ಮೈಸೂರದ ಕಾರ್ಯಕ್ರಮ. ಬಲೆ ತೆಲಿಪಾಲೆ ಈ ಕಾರ್ಯಕ್ರಮದ ಯಾನ್ಲ ಒಂಜಿ ಅಭಿಮಾನಿ ಮನೋಡು ಯಾನ್ ಏಪಲ ಫ್ರೀ ಉಪ್ಪುನ ಪೋದು ಯಾನ್ ಕುಲ್ವೆ. ಸೊ ಇಡೆ ಮೈಸ್ ಫಸ್ಟ್ ಟೈಮು ಕುಡ್ಲ ಬುಡ್ದು ಮೈಸೂರು ಬೇತೆ ವಾ ಊರ್ಲ ಮಲ್ಜೇರು ಫಸ್ಟ್ ಈ ಊರುಡು ಮಲ್ತೀನಿ. ಒಂದು ಟ್ರಯಲ್ ಅಕ್ಲೆಲ್ಲ ಗೊತ್ತಿಜ್ಜಿ ಪಂಡ ಮಾತ ಆರ್ಟಿಸ್ಟಿಗೆ ಸಾಮಾನು ಪತೊಂಬರ್ರೆ ಬಂಗ ಆಪುಂಡು, ಗಾಡಿದ ಟ್ರಾವೆಲ್ ಉಪ್ಪುಂಡು, ಅಕ್ಕುಲ್ಲ ಎನ್ವೇರು ಬನ್ನಾಗ ಎಂಕ್ಲ 2 ದಿನ ಪೋಪುಂಡು. ಇಜಿನ ಮಾತ ಒಂದು ಪೂರ ಸೆಮಿ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಬತ್ತಿನಕುಲು ಸಾಧಾರಣ ಎವ್ರಿ ಮಾತಾರಲ್ಲ ಬಿಸಿ ಬಿಸಿ ಇರಲಿ ಬತ್ತಿನಕುಲು ಪೂರ ಬಿಸಿ ಆರ್ಟಿಸ್ಟ್. ಸೊ ಅಕುಲು ವೀಕೆಂಡ್ಗೆ ಬಣ್ಣಾಗ ಪತ್ಸರ್ತಿ ಎನ್ವೇರು ಮಣದಾನ ಎಂಕ್ಲೆ ಕಾಂಡೆ ಪೋಯಾರ ಅಪುಜಿ ರಾತ್ರಿ ಪೋಡು ಗಾಡಿಡ್ ಬರ್ಪಿನ. ಸೊ ಬನ್ನಾಗ ಆರ್ಟಿಸ್ಟ್ ತಿಕ್ಕುನಲ್ಲ ಪ್ರಾಬ್ಲಮ್ ಉಪ್ಪುಂಡು ಪಂಡ ಮಾತಾರಲ್ಲ ಒಟ್ಟು ಪಾಡ್ದು ಮಲ್ಪುನು. ಸೊ ಅಕ್ಕುಲೊಂಜಿ ಬತ್ತಿನಿಗೆ ಫಸ್ಟ್ ಆಫ್ ಆಲ್ ಅಕ್ಲೆಗ್ I think have to congratulate them to ಬೊಕ್ ಕುಡೊಂಜಿ ಬಣ್ಣಗ ಆ್ಯಕ್ಚುಲಿ ಊರ್ದಕ್ಕುಲು ಅಪಾಗ ಅಪಾಗ ಸೇರೊಂದು ಪೋಡು ದುಂಬು ನಮ್ಮ ಮದ್ಮೇಡ್ ಸೇರೋನ್ ರೆಗ್ಯುಲರ್ ಸೇರೋಂತೇರು ಇತ್ತೆ ಮದ್ಮೆಗೆ ಲೆಪ್ಪುನ ಜನಕುಲ್ಲ ಕಮ್ಮಿ ಆತೇರು ಬಜ್ಜಿ ಸಂಬಂಧದ ಮಾತ್ರ ಒಂಚೂರು ಒಂಚೂರು ಜನಕುಲ ಎಲ್ಲಿ ಕೊರೋನಾಡ್ದು ಬೊಕ್ಕ ಮಸ್ತ್ ಎಲ್ಲಿ ಆತನ ಫಂಕ್ಷನ್ಸ್ಲು ಪೂರ. ಸೊ ಮದ್ಮೆ ಬುಡ್ನ ಬೇತ ಫಂಕ್ಷನ್ ತಿಕ್ಕು ಅಲ್ಲ ಆ ಟೈಮ್ಡು ಮಾತಾಡಲ್ಲ ಬಿಸಿ ಉಪ್ಪೇರು ಯಮಣ್ಣ ಇಂಚ ಸೇರೊಂದು ಎನ್ಲೆಕ್ಕೊಡು ಕರಾವಳಿದ ಕನೆಕ್ಷನ್ ಜಾಸ್ತಿ ಆಪುಂಡು. It's about ಬೇತೆ ಬೇತೆ ಎಂಜಿ ಏತ್ ಸಂಘಲ್ ಉಪ್ಪಾಡು ಮಾತಾಡಲ್ಲ ಒಟ್ಟಿಗೆ ಸೇರಿನಾಗ one thing it's a strength. ಒಂಜಿ ಅಜ್ಪ ಸಾರ ಜನ ಒಟ್ಟಿಗೆ ಉಲ್ಲೇರು ಪಂಡ ಸಾಧಾರಣ ಮಾತರೆಗಿಲ್ಲ ಎಂ ಪನ್ಪಿನಿ ಎನಿಥಿಂಗ್ ಪೊಲಿಟಿಕಲಿ ಅವಾರ್ಡ್ everything it's a big strength ಎಲ್ಲಿಯ ಎಲ್ಲಿಯ ವಿಷಯ ಆತ್. ಸೊ ಮಾತಾಡಲ್ಲ ಒಟ್ಟಿಗೆ ಉಪ್ಪುನ ಹಿಡ್ದು ಬೊಕ್ಕ you can help each other. ಇತ್ತ ಓಲ ಎಂ ಪನ್ಪಿನಂಡ ಪ್ರೊಫೆಷನಲ್ಡ್ ಬಿಸ್ನೆಸ್ಡ್ ಒರೇ ಕೊರಿ ಗುರ್ತಾಯ್ಪೇಟೆಗೆ ಹೆಲ್ಪ್ ಆಪುಂಡು ಮಸ್ತ್ ಹೆಲ್ಪ್ ಆಪುಂಡು. It's more like you make it more as like a club. ಈ ಕ್ಲಬ್ ನನ್ಲ ಡೆವಲಪ್ ಮಲ್ಪ್ಲೆ ನನ್ಲ ಇಂಚ ಪ್ರೋಗ್ರಾಮ್ ಮಲ್ಪ್ಲೆ ಯಾನ್ ಡೆಫಿನೆಟ್ ಅದು ಗ್ರೇಷನ್ ನನ್ನ ಓಲ್ಡ್ ಫ್ರೆಂಡ್. ಸೊ ಯಾನ್ ಇಂಚಲ I will be with you guys ಮಾತಾಡಲ ಅಪಗಪಗ ಪ್ರೋಗ್ರಾಮ್ ಪ್ರೋಗ್ರಾಮ್ ಮಲ್ತೊನ್ಲೆ ಪ್ರೋಗ್ರಾಮ್ ಮಲ್ಪುನೇ ಹಿಡ್ದು ಸೇರೊಂದು place. Actually this is very good. ಒಂಜಿದ that's ಈ ಬಿಸಿ ಟೆನ್ಷನ್ಡ್ ಜನಕುಲು ಪಿದೈಲ ಪೂಜೆರ್ everybody is on the mobile all the time. So ಉಂದೇನು ಬುಡ್ದು ಫ್ಯಾಮಿಲಿ ಒಟ್ಟು ಕುಲ್ದು ಒಂಜಿ ಗಟ್ಟಿಗೆ ಬಂಜಾರ ತೆಲ್ತನ್ನ I think that's the best relaxation for health. So be healthy, be happy. ಸೊಲ್ಮೆಲು ಬೊಕ್ಕೊಂಜಿ ಕುಸಿತ ಸಂಗತಿ ದಾದ ಅಂದ ಪಂಡ ಒಂದೊಂಜಿ ಕಾರ್ಯಕ್ರಮ ಖಾಲಿ ಒಂಜಿ ಜಾತಿ ಸಂಘಟನೆ ಅತ್ತಂದಂಡ ಒಂಜಿ ಸಂಘದ ಕುಲ್ ಮಲ್ತಿನತ್ತು ಈ ಮೈಸೂರು ಉಡುಪುನಂಚಿತ್ತಿನ ಮಾತ ಜಾತಿ ಮತ ಧರ್ಮದ ಕುಲು ಸೇರೊಂದು ಮಲ್ಪನಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಆಯ್ನೆಟ್ಟಾತ್ರೆ ಕೊಂಜಿ ವಿಶೇಷವೈನ ಬಣ್ಣ ಬೈದಿನಂದೆ ಅನ್ನೋ ದೇಪಂಡ ಕಲೆತ ಉದ್ದೇಶನತೆ ಮಾತೆರ್ಲ ಒಟ್ಟುಗೆ ಬದುಕುನಂಚಿತ್ತಿನ ಒಂಜಿ ಮದಿಪುನು ಲೋಕಗು ಸಾರಿನವು ಕಲೆ. ಐಕೆ ಮಂಕುತಿಮ್ಮನ ಕಗ್ಗೊಡು ಡಿ ವಿ ಜಿ ಪನ್ಪೇರು ಜನಪದಗಳು ರಾಜ್ಯ ಸಾಮ್ರಾಜ್ಯಗಳು ಗುರುಸ್ಥಾನಗಳು ಮಂದಿರಗಳು ಕಾಣಿಸದೆ ಸಾಗಿಹವು ಕಾಲ ಪ್ರವಾಹದಲ್ಲಿ ಮಾನವತೆ ನಿಂದಿಹುದು ಮಂಕುತಿಮ್ಮ. ಮಾನವತೆ ದಂಚಿತ್ತಿನ ಶ್ರೇಷ್ಠ ಧರ್ಮ ಕೊಡೊಂಜಿ ಆ ಒಂಜಿ ಧರ್ಮನು ಈ ಕಲೆ ನನ್ನಲಾತಿ ಎತ್ತರಗು ಮಿತ್ತರಗು ಮುಟ್ಟಾಡು ಬಂಚಿತ್ತಿನ ಉದ್ದೇಶನು ದೀಡೊಂದು ನನ್ನಲಾತೆ ನಿಕಲ್ನ ಸಾಕಾರವನ್ನು ಬೈಕೊಂದು ವಿಶೇಷವಾದ ರೋಹನ್ ಕಾರ್ಪೊರೇಷನ್ ದಗುಲಕ್ಕೆ ಪ್ರತಿ ಸರ್ತಿಲ ವಿಶೇಷ ಸಾಕಾರ ಕೊರೊಂದಲ್ಲೇರು. ಸಾಂಸ್ಕೃತಿಕ ನಗರ ಪನ್ನಂಚಿತ್ತಿನೊಂಜಿ ಬಿರ್ದಾಲಿ ಪನ್ನಂಚಿತ್ತಿನ ಮೈಸೂರದ ಈ ಕಲಾಮಂದಿರಡು ಎಂಕಲೆಗೆ ಅವಕಾಶ ಕೊರ್ದು ಈ 10ನೇ ಸಲದ ಬಲೆ ತೆಲಿಪಾಲದ ಸುರುತ ಸುತ್ತನ ಬಾರಿ ಪೊರ್ಲುಡು ಮಲ್ಪರೆ ಕಾರಣ ಆತಿನಂಚಿತ್ತಿನ ಮಾತೆರೆಗ್ಲ ಸೇರ್ದಿಸ ಬೆಟ್ಟು ಒರಿಯಗಂದು ಒರಿಯಗತ್ತು ಬನಂದೆ ಮಾತೆರೆಗ್ಲ ಒಂಜೇ ಪಾತೆರುಡು ಎಂಕುಲು ಸೊಲ್ಮೆನೆ ಸಂದವ ಇನಿತ್ತ ಈ ಲೇಸನ್ ಮುಗಿತಂದಲು ಸೊಲ್ಮೆ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಬಲತಲಿ ಪಾಲೆ ಪಾ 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 ಪಾ. ಬಲೆ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗ್ ಬಲದಿಂಜಾದೇರು Sun premium refined sunflower oil, Santosh two star rice Bhadravati, Citadel developers. ಬಲತಲಿ ಬಂಜಿ ನಿಲಿಕ್ ತೆಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ.